మొబైల్ హ్యాంగ్ అవుతుంది వయస మొబైల్ హ్యాంగ్ అవుతుండు మొబైల్ హ్యాంగ్ అవుతుండు హాయ్ మొబైల్ హ్యాంగ్ అవుతుంది మొబైల్ హ్యాంగ్ అవుతుండు నాకుతుందండి అన్న మొబైల్ హాయ్ శోభా హ్యాపీ దివాళీ BRJ ಕೋಟಿ ಅನಿಲ್ಲ ಹ್ಯಾಪಿ ದಿವಾಲಿ ಬೊಕ ಆನ್ಲೈನ್ ತು ಇತ್ತುಂಡ ಹ್ಯಾಂಗ ಬೊಕ ದಾದ ನನ್ನ ದೆಪ್ಪೊಡು ಪೊಸತು ಅತ್ತ ಶೋಭಾ ನನ್ನ ಪೊಸ ದೆಪ್ಪೊಡು ಯಾನ್ ಹ್ಯಾಪಿ ದಿವಾಲಿ ಆಲ್ ಶೋಭಾ ಹ್ಯಾಪಿ ದಿವಾಳಿ ದಾದ ಕದಿ ಪೂಯಿನಿ ಮನೋಲಿ ಇಪ್ಪರಿ ಮಂತ ಬೊಕ ಕೋಡದ ಕೋರಿದ ಬೈಯದು ನಾನು ದಾದ ಮೆತ್ತನ ತೂಕ ಬಂದ ఇంక బేలేనా అండి ఈత దిన ఈత పొడుతుంటారా లేట్ ಎಪ್ಪು ಕಾಸು ಮಸ್ತ್ ಉಂಡತ ನಾನು ಮಸ್ತ್ ದೆತ್ತೀತೆ ಕಾಸು ఆయన ದಾದ ಮನ್ಪು ಖರ್ಚು ಮನ್ಪರ ಒಂದಿಜ್ಜೆ ಇಂಕು ದಾದ ದೆತ್ತ ನೋಡು ತಿಬಿಲೆ ఇచ్చే ఉండే కళ్ళ దిబిలెండు ఓకే బాయ్ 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 చెప్పు నీకు నిద్ర బాబు కోపికాలగా నిద్ర కానీ అంచా ಲೈಕ್ ಕೊಡಿ ಅಣ್ಣ ಒನ್ನೆಸ್ ಮಲ್ಪರೆ ಉಂಟು ಈಟ್ ಕೊಟ್ಟು ಗಂಟೆ ಮೂಜಾನು ಶೋಭಾ ಪಟಾಕಿ ಅಂತನಾ ನಿಂಗ್ಲೆ ಪಟಾಕಿ ಲೇಜ್ ಪಟಾಕಿ ಅಂತ ಶೋಭಾ చెప్పే ఓకే నీకుదానే చాలా మంది మరి ఇక్కడే దాదాగా లైక్ కొరియా ఓకే థ్యాంక్ యూ ಪಟಾಕಿ ಬೈಯಾಗು ಕಾಣಿಕೊಂಡು ಅಂದೆ ಶೋಭಾ ಅಂತ ಪಟಾಕಿ ಸತಿ ಓಲಿಯ ಬಿಡ್ಪು ನಾನು ಪಟಾಕಿನ ಬಿಟ್ರಾಪುನ ಇಂಕ ಆವ್ಗೆ ಆವ್ ದಾದ ಕಜಿಪ್ಯಾ ಶೋಭಾ ಮುಲ್ಪ ಸ್ಟಾಲ್ ಪಾಡ್ದಿರ ಅಂದ ಮಲ್ಲ ಮೂಲ ಉಂಡಿ ಹೆಸರತ್ ಕಳ್ಳು ಕೈ ಕಂಬ ಮಾತ ಉಂಡು ಸ್ಟಾಲ್ ಉಂಡು ಅಂಡ ಏರ್ ಕನಪಿನಿ ಓಲ್ ಬುಡ್ಪಿನಿ ಸಯ್ಯರೇಟಿ ಪಟಾಕಿಯಾ ಎಂಕುಲ ಮುಲ್ಲ ಎಂಕಲನ್ನೇ ಪಟಾಕಿ ಬಲ್ಲ ಆಗ್ತದೆ ಸಯ್ಯರ್ ಪಟಾಕಿಲ ಬಿಡ್ಚಿ ಪುಟಾಕಿಲ ಬಿಡ್ಚಿ ಇನಿ ಚಿಕನ್ ಮಲ್ಪೊಡು ಬೈಯಾದು ಸುಕ್ಕ ಸಾರು ಬಕ್ಕ ಪೂರ ಮನ್ಪು ಬಗೆ ಬಗೆದ ಇನಿಯತ ತಿಂಡಿಡು ಎಣ್ಣೆಡು ಬೇಕು ನಿಂಕು ತೂಡು ಎಲ್ಲ ಎಂಕುಲ ಮಂಜಾದಿರ್ದ ಗಟ್ಟಿ ಮನ್ಪೋಡು ಎಲ್ಲೆಂಗ್ ഞാൻ ചെത്തിന് നിദ്ര പുള്ളിയാ ഈ ചെപ്പ് ചെയ്യാനായിട്ട് ಚಿಕನ್ ಕಲ್ನ ಸರಿ ಇದಿಲ್ಲ ಏಳು ಬರ್ಪಜರಿ ಬಜ್ಜನಲ್ಲ ಬಚ್ಚಿನ ಲೈಮ್ ಅಂತಾರೆ ಬಚ್ಚು ಎನ್ನ ಮೊಬೈಲ್ ದೀಪಿನ ಸ್ಟ್ಯಾಂಡ್ ಉಂಡತಾ ಚೂರು ಮಾಲುಂಡು ಗಂಗಸರ ಬರ್ತಿನ ಕಲ್ಲಟ ಡ್ರೆಸ್ ಇಜ್ಜೆ ತಮ್ಮ ತೊಡಸಿ ಬರ್ಬಾರ್ದು ಒಂದು ಬನಿಯನ್ ಟೀ ಶರ್ಟ್ ಬಕ್ಕ ನೈಟ್ ಪ್ಯಾಂಟ್ ಡ್ರೆಸ್ಗೆ ಎತ್ತ ನೋಡಿ ಜೇಗೆ ಬರ್ಪೇರಿ ಯಾರೇ ಗೊತ್ತಾಯ್ತ ಅಂದ್ರೆ ಜೇಕೆ ಪೋಪು ನನ್ನ ನೋಟಿಫಿಕೇಶನ್ ಕಾದ ಸರಿಯ ಶೋಭಾ ಅಜ್ಜಿಗೆ ಬರ್ಬ ಜೋರುಂಡು ಒಲ ಪಟಾಕಿಟ್ಟು ಪುಟ ಪೊರೆತೊಂದುಂಡ ಅಂದವ್ವಿ ಅಜ್ಜಿ ಗಮ್ಮತ್ತಪ್ಪ ಅಜ್ಜಿ
ಪೂರ ಒಳ್ಳೆರಾ ಪೂರ ಒಳ್ಳೆ ಮೂಜಿ ಜನ లేదు ಬರ್ತಿದ್ದೇವೆ ಎಲ್ಲ ಅವೇ ಬರ್ತಿದ್ದೀರಿಯಾ ಪುಕ್ಕಡೆ ದಾದಾ ತುಂಬ ಜನಕ್ಲೆ ನಾವೇನು ಸಚ್ಚು ಬರ್ಪುನೇಜಿ ಹಿಂಗೆಲ್ಲ ಬರ್ತಿದ್ದೇನೆ ಕಣ್ಣು ಕೂರುಂಡು ಸಹ ಈ ಜನ ನಾನು ಪಂದ ಜೇದೊಲಿತ್ತೇನೆ ನಿಮಗೆ 5-3 ಜನ ಬರ್ತಿದ್ದೆ 5 ಜನ ಬರ್ತೇವೆ 5 ಆಜುಲ್ಲೇರಿಯಾ ಶೋಭಾ MNC ಓ MNC ಒಂದು ಲೈಕ್ ಕೊಡಿ ಲೈಕ್ MNC ಬರ್ತೇವೆ ನಂದು ಲೈಟ್ ಉಂಡತಾ ಅಡೇ ಗಿಡಿ ಮಾಪಿನ್ಸ್ ಅಂತೆ ಕತ್ತಲ್ಲ ಕೊಂಡು ಶೋಭೆ ನಂತುಲಗೆ ಕಾವುಡನ್ನ ಮಸ್ತ್ ಇತ್ತು ಮಾತ್ರ ಪೂಂಡಿಯ ಮತ್ತೆ ಬೋಲ್ದ ಬರ್ತೀನಿ ಅವ್ಯ ಕಪ್ಪದ ಕವರಂಗ ಬಂದರದ ಕಪ್ಪದ ಇಂಚ ಕಲೆ ಬರ್ನತ್ತ ಮಸ್ತ್ ಇತ್ತು ಮಾತ್ರ ಇಂತೆ ಪೋಂಡ ತೂನಾಗ ಮಸ್ತ್ ಇತ್ತು ಪೋಂಡ್ ಅವನಿಗೆ ಕ್ರೀಮ್ ಪಾಡುವೆ ನೈಟ್ ಬೇಗ ಭಾಳ ದೇವರ ನೈಟ್ ಡ್ರೆಸ್ ತೆಪ್ಪೊಂದು ಆಸೆ ಇತ್ತು ಮೀಶೋಡನ್ನು ಆರ್ಡ್ರ್ ಬಂದೋಡು ಮಂದಿಜಿ ಕವಿಗೆ ರಜೆ ಇಜ್ಜ ಅಂದ್ಯಾ ರಜೆ ಇಜ್ಜಿ ಬೇಲಂಡರಿ ಏನು ಆನ್ಲೈನ್ ಬುಕ್ ಮಾಡ್ಬಿಡೋದು ನಿನ್ನೆ ಮೀಶೋದು ನೈಟ್ ಡ್ರೆಸ್ ಮಂತಿಜಿ ರೈಟ್ అవి కోడలు వైద్యాలట MNC బతేరిపోయారు ఇంకా నా జేకే అన్నీ బర్తారు అబ్బాల అదా ఆయన బయజేరు ఏ సాంగ్ దట్ ఆల్వేస్ క్లైమ్స్ యూ డౌన్ అదా బరిపోయా కవి బరగేజ్ पूरा पटाक बिजी अंदिया पूरा पटाक बिजी
ಬಯ್ಯಗ ಮೈದಾನ ಉಂಟು ಉಂಟುಡಲ್ಪ ಪೂರ ಬುಡ್ಪಿನ ಪೂರ ತೋಜುಂಡು. ಇನ್ನು ತೋಪಾಲಿ ಹಾಂ போயிட்டு రాత్రి పాడు రాత్రి పాడు సభ ಬ್ಯಾಕ್ ಕ್ಯಾಮ್ ಹಾಂ ಬ್ಯಾಕ್ ಕ್ಯಾಮಡು ಇಲ್ಲ ಜೊತೆ ಬಲ್ಲಿಗೆ ಎನ್ನ ಕುಂಟದ ರಾಶಿ ಉಂಡೆ ಸೊಬ್ಬ ಒಂದು ಹಾಲ್ ಒಂದೊಂಜಿ ರೂಮು ಅಲ್ಪ ಬಾಕಿಲ್ ತೋಜುಂಡಾತ ಅಲ್ಪ ಅಮ್ಮ ಜೇದಿನ ಅಡೆ ಪೋಪುಜೆ ಅಡೆ ಪೋಪುಜಿ ಒಂದು ಟಿ ವಿ ಇಂದ್ರಮ್ಮ ಹೋಮ್ ಟೂರ್ ಮಲ್ಪೆರ್ ಲೈವ್ ಇಂದ ಎಂಕಲ್ಲೇ ಇಲ್ಲ ಕಿಚನ್ ಇಂಚನೆ ಹಾಲ್ಡೇ ಉಂಡು ನೋಡು ಐರ್ದು ಬೊಕ್ಕ ಅಲ್ಲ ಮೂಲ್ ತೂಂಡ ಅಚ್ಚನಕ್ಲೆ ಆ ರೋಡ್ ಉಂಡತ್ತ ಸಪುರದ ವಾಡೆ ಅಂಚಿ ಪೋಪುನ ಅಚ್ಚನಕಲ್ಲ ಅಂಚಿ ಪೋಯಿ ಇದು ಎಂಕಲ್ಲ ಗ್ರೌಂಡು ಈ ಗ್ರೌಂಡ್ ಉಂಡತ ಈ ಗ್ರೌಂಡ್ ಎಲ್ಲ ನಾಟಕ ಉಂಡುಗೆ 27ಕ್ಕೆ ಅಂಚ ನಾಟಕ ತೂಡುಂದು ಒಂದೂವರ ಈ ಮೂಜಿನ ತಾಪುನ ಫ್ಲೋರ್ ಉಂದ ಹುಡ ಇರ್ತದೆ ತಪ್ಪ ದೊಂಬುತ್ತಲೆಗೆ ಶೋಭಾ ವಾ ನಮ್ಮನ್ನ ದೊಂಬುಂಡು ಅಂದ ಪೂರ ಮಿತ್ತು ಅಂತ ಎಂಗ್ಲು ಪೂರ ತೋಜುಂಡು ಕಿಚನ್ ಗ್ರೈಂಡರ್ ಉಂಡು ಕಿಚನ್ ಬಾಜನ ಪೂರ ಅಂತ ದಿಕ್ಕಿದೀಯ ಕಿಚನ್ ಚೋಕೊಂಡು ముట్టల ఇల్లాగు పోపరా లైక్ డన్ అక్క జేకే ఏం చొల్లారు ఏం చొల్లారు ఇంక అమ్మ చేయదిని పొర్చి దేవేనా కదా అవు దేవేరు దో ಪೂರ ಹತ್ತದು ವರಸದು ಪೂರ ಅಣ್ಣ ಅಂಚಕ್ಕಲು ಒಂದು ಲೈವ್ ಹೋಗ ಬಂದು ಮನಸ್ಸಾಣ ಅಂಚ ಜೇಕೆ ಏನ್ ಚೊಲ್ಲರಿ ಮನಸ್ಸಾಂಡ ಹ್ಯಾಪಿ ದಿವಾಲಿ ಲೈಕ್ ಡನ್ ಥ್ಯಾಂಕ್ ಯು ಬಕ್ಕ ಏನ್ ಚೊಲ್ಲರ್ ದೇವರೇ ಒಂದು ಸೆಕೆ ಪುಳು ಜೇಕೆ ಆಯ್ ವಿಶ್ ಯು ಹ್ಯಾಪಿ ದಿವಾಲಿ ಭಾರತಿ ವಿಶ್ ಯು ವಿಷ್ಣು ವರ್ಧನ್ ಸೂಪರ್ ಲವ್ ಸೂಪರ್ ಥ್ಯಾಂಕ್ ಯು ಜೇಕೆ ಎನ್ನ ದೆತ್ತ ಕಣ್ಣು ತುಳುನಿ ದಾಯಿಗೆ ಪಟ ಬಂದು ಮಾರ ಸ್ವಲ್ಪ ಪೋಡಿಗೆ ಸೂಪರ್ ಥ್ಯಾಂಕ್ ಯು కొత్త కన్ను తుల్లుండు ಜೋಕಲಿಚ್ಚೇರಾ ಇಜ್ಜಪ್ಪ ಬೇಲೆ ಬಿಟ್ಟಿದ್ಯಾ ಏರ್ಲಿಚ್ಚಿದ್ಯಾ ಬರ್ತೀಯಾ ನಮ್ಮಲ್ಲ ಕಾಸು ಹಾಂ ಕಾಸು ಆಪು ಒಯ್ಟಿ ಕಾಸು ಆಪುನಿ ಇಟ್ಟು ಕಾಸು ಆಪುನಿ ಒಯ್ಟು ಕಾಸು ಆಪುನಿ ದೇವರೇ ಕಾಸು ಆಂಡಾವು ಮಸ್ತ್ ಕಾಸು ಬಸ್ ದೇವ್ರು ಎಂತ ಕೋರಿ ಅಡೇ ಅವೇನು ಕಾಸು
ಇಜ್ಜಿ ಪೊಕ್ಕಡೆ ಅವು ಬುಲಿಪೆರ ಮಾತ್ರ ಕಣ್ಣುದುಲ್ಲು ಒಂದೇ ಕತ್ತು ಕಣ್ಣುದುಲ್ಲು ಪೊಕ್ಕಡೆ ಅಂಜ ಮಾತ್ರ ತುಳ್ಳುದಿತ್ತು ಕಾಸಾತುಂಡ ಅದಾಂಡ ಇಲ್ಲ ಚೊರೆ ಅದು ಬುಲಿಪೆ ಅತಿ ಇದಿನ ಬೇಜಾರಾದ ಬುಲಿಪೆ ಅತಿ ಮಗದ ಆಲೇಜ್ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಜಿಪಿ ಆತೆ ಬೊಕ ದಾಲೆಜ್ ವಾ ಕಣ್ಣುಲ ತುಲ್ಲ ಕಾಸು ಲವ್ಸ್ ದಾಲೆಜ್ ವೈಟ್ ರೈಸ್ ಅಂಚಾಂಡ ದಾದಾ ಇಜ್ಜಿಯ ಎಂಕ್ ಕೆಲವರಿಗೆ ಕೊಂಚ ತರುಂಡು ಲೆಫ್ಟ್ ತುಲ್ಲುನ ಎಂಕ್ ಯಾಂಬುಲಿಪುನೆ ಎಂಕ್ ದುಕ್ಕನೆ ಇಲ್ಲ ದಾದಾ ಅಂಡ ಚೊರ ಮಂತ್ ದಾಂಡಲ ಬುಲಿಪುನೆ ಬೊಕ ಬಲ್ತ ಕನ್ನಾಂಡ ಏರನಾಂಡದ ಪುಸತ್ ಬರ್ಪನಕ್ಲೇನು ತೂಪೇರಿಗೆ ದಾದಾ ಬುಲಿಪುನ ದಾಯಿ ಅಜ್ಜಿ ಹುಷಾರಿಜ್ಜ ಏನ ಅಜ್ಜಿ ಎನ್ನಮ್ಮ ಒನಸಾದು ನೀದು ಒನಸಾದ ಹಾಸ್ಪಿಟಲ್ ಪೋಯ ಡ್ರೆಸ್ಸಿಂಗ್ ಮಂತ್ ಬತ್ತ ಅದು ತಕ್ಕ ಬತ್ತಿಲ ಕನಿ ಕಜಿಪುರ ಮಂತೆ ಅಮ್ಮ ಫಸ್ಟ್ ವನಸ ಕೊರಿಯ ಜೆತ್ತಿ ಕೊರಿಯ ಅಮ್ಮ ವನಸ ಮಂತ್ ಜೆತ್ತನು ಮಾತ್ರ ಬರ್ದು ಅಮ್ಮ ಜೆತ್ತಿ ಬೊಕ್ಕ ಏನ್ ಉಂಡೆ ಅರ್ತೆ ಒರೆಸಿಯ ಎನ್ನ ಬೇಲೆ ಅಜ್ಜಿ ಕತೆ ಉಂಡು ನನ್ನ ಭಯಪ್ಪ ಬರ್ಪುಂಡ ಚಿಲುವೆ ನಿನ್ನ ನೋಡಲು ದೇವರೇ ಈ ಸೆಕ್ಕಿ ಕಾಪುಜ್ಜೆ ಶೋಭಾ ಕೋಲಾಂಗಲ ಟ್ಯಾಂಕ್ ಇಡ್ಬೋದು ಗುಲ್ಗ ಬಂದಿದ್ದು ಈ ನಮ್ಮ ರಾತ್ರಿ ಬರ್ಸ ಬರ್ಕೊಂಡು ಆಂಡಲ ಇಂಕ್ಲಿ ಚೂರ್ಲ ಒಂಜಿ ಚಲಿ ಆವಡು ದಾಲೆಜ್ಜಿ ತಂಪಲೆಜ್ಜಿ ನೇಟೆ ಏತಾನೆ ಗಂತೆ ಮಲ್ಲ ಮಲ್ಲ ಟಂಕಿ ఉంది ಅಕ್ಕ ಮಲ್ಲ ಟಾಂಕಿ ಮಲ್ಲ ಟಾಂಕಿಯಾ ಮಲ್ಲ ಟಾಂಕಿ ಇಚ್ಚಿ ಮಲ್ಲ ಟಾಂಕಿ ಇಚ್ಚಿ ದೇವರೇ ನಿಖಿಲಿ ಚೆಲುವೆ ನೋಡಲು ಪಟಗಳು ಬಿದ್ದರೆ ಜೋಕುಲವಳು ಅಂಕರ್ತು ಜೋಕುಲ ಬತ್ತರತುಲಿ ವಸಂತಿ ನಾಯ್ಕ್ ಹಾಯ್ ಜೋಕುಲೂರು ಪಟಗಳು ಬಿದ್ದಿಲ್ಲ అంటే ಹಾಯ್ ವಸಂತಿ ನಾಯ್ಕ್ ಲೈಕ್ ಕೊಡ್ಲೇವೆ ಒಂದು ಲೈಕ್ ಕೊಡಿ ಇಲ್ಲಿ ನೋಡಿ ಮನೆಯೆಲ್ಲ ಉಂಟು ಪಟಾಕಿ ಬಿಡ್ತಾ ಇದ್ದಾರೆ ಎಲ್ಲರೂ ಒಂದು ಲೈಕ್ ಕೊಡಿ ಆಯ್ತಾ ಶೆಕೆ ವಸಂತಿ ನಾಯ್ಕ ಹಾಯ್ ಊಟ ಆಯ್ತಾ ಊಟ ಪದಾರ್ಥ ಹ್ಯಾಪಿ ದಿವಾಲಿ ವಸಂತಿ ನಿಮಗೆ ಹ್ಯಾಪಿ ದಿವಾಲಿ ಜೋಕುಲು ಪಟಾಕಿ ಬಿಡ್ಬಂದಿಲೆ ಬೈಯಾಗ ವೆಜ್ ಎಜ್ಜಿಯ ಎಂಗಿಲೆ ಗ್ಯಾಪ್ ಅಲ್ಲ ಮೀನು ಕೋರಿ ಆತೆ ವೆಜ್ ಕಮ್ಮಿ ಇತ್ತು ಅಮ್ಮಗೊಂದು ಐನದಕ್ಕೋಸ್ಕರ ವೆಜ್ನ ಮಿಮ್ಮಿ ಹ್ಯಾಪಿ ದಿವಾಲಿ ಅಕ್ಕ ಸೇಮ್ ಟು ಯು ಒಂದೇ ಸಂಡೇ ವಸಂತಿ ದಾದಿ ಕಜಿಪು ಪಟಾಕಿ ಹೆಂಗೆ ಬಿಡ್ಪಿಚ್ಚೆ ಕಲ್ಪುಕೊಂಡು ಈ ಜೋಕುಲು ಮೈದಾಂಡ್ಲ ಆಯ್ಕಾಪು ನೆಟ್ಟೆ ಬಿಟ್ರೆ ಪಟಾಕಿ ಬಿಡ
ಅವಳ ಕೈತಲ್ಲಿ ಉಡ್ಪನ ಬುಡ್ಪಿನಿ ಒಂಜಿ ಮೇಲ್ ದೂರ ಬಲಿಪುನು ಅವಳ ಕೈಟ್ ಉಡುಪಿನ ತುಲಗೆ ಬುಡ್ಪಿನಿ ಒಂಜಿ ಮೇಲ್ ದೂರ ಬಲ್ಪುನು ಇನ್ಸ್ಟಾ ಏತ್ ಪೋಲು ವಿಜ್ಜಿಯ ವನ ವನ ಸ್ಯಾಂಡಿ ಎಕಡೆ ಆತನು ಮನಸ್ಸು ಪಟಾಕಿ ವನಸಾಂಡು ನಿಕಲಾಂಡು ವನಸ್ಸು ఇంకించ ఉంతుడా ఇంక సేకేపి జాస్తి అయితే ఆయన ఫ్యాన్ కాదు మళ్ళా లాపజి వెళ్ళే లాపజి అంత बोलला चहा पर्यारा चहा पत्तीची चहा नना भैया भैया పల్లి పరబు గుంజి జోలి మూడతి దాదమ్మ పరబు మూడికి తోపినామ కనకి ದೇವರೇ ಇದು ಸೆಕೆ ಪುಣ್ಯ ಸ್ವಭಾವ ಒಂದು ಜಿಂಕುಲ್ಲರ ಫ್ಯಾನ್ ಪಾಂಡಲ ಹಾಪುಜಿ ಪಾಡ್ಜಿರಲ್ಲ ಹಾಪುಜಿ సుహాస్ కోట్యానికి హాయ్ నేను రాకులేరా బుజ్జి ఇంచ కుళ్ళుగా ఏం కుళ్ళరా బుజ్జి లేదు వేనా బుజ్జి శోభ ಸತೀಶ್ ಕೋಟಿಯನ್ ಹಾಯ್ ಲೈಕ್ ಕೇಳಿ 5 ಜನ ಬರಿಟು ಅಂದೇ ಸತೀಶ್ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಜೆಕೆ ಕಲರ್ ಉಂಡಾದ ದಾದ ಕಲರ್ ದಾದೆಯಾ ಕೋಲರ ನೆಸೆಸರಿ ఓదులే ఓదుందిలే దాదా పని కూలర్ ఉందా ఓకే ಅಂದ್ಯಾ ఇంకా ಕೂಲರ್ ಅವೇನು ಅನ್ನೇ ಕೊಡ್ತೀನಿ ಅప్పుడు ఇల్లు ಶಿಫ್ಟ್ అయినాಗ అవేం కూలర్ కొడుతున్నా వయసు పాడడు అవి ఆ పాడుజి బీత ఎత్తాయి కరెంట్ వర్కుడు ಚಾರ್ಜ್ ಏತು ಕರೆಂಟ್ ಬಿಲ್ ಏತ್ ಬರ್ತದೆ ಗೊತ್ತಿಲ್ಲ ಈ ರಂಜಿ ಓದುನಾ ಅಂದಿಯ ಪ್ರಾಯಡ್ ಆತ ಕಂತೊಜ್ಜಿ ಪ್ರಾಯಾಂಡ್ ಕಣ್ಣು ತೋಜ್ಜಿ ದಾದ ಮಂತು ಕಣ್ಣಗೆ ತೋಜಿಗತ್ತೆ ಮುಂದಿ ಈ ನಮ್ಮನೆ ಫ್ಯಾನ್ ಆಡೋದಕ್ಕೆ ಚಪ್ಪಾದೊಳಗಚ್ಚಿ ಎಷ್ಟು ಹೆಸರು ಇಡ್ತೀರಾ ಎಷ್ಟು ಹೆಸರು ಹೇಳುದು ಒಂದೇ ಸರಿ ಹೇಳಿದೆ ನಿಮಗೆ ಸ್ವಲ್ಪ ಲೈಕ್ ಕೊಡಿ ಅಂತ ಸತೀಶ್ ಕೋಟಿ ಅನ್ಗೆ ಅಲ್ವಾ ಅದಕ್ಕೆ ಕರೆದದು ಅಜ್ಜಿಪ್ಪ ಅಂತ ಬೊಕ ಅಜ್ಜಿಪ್ಪ ಜಾಸ್ತಿ ಆಣಿ ಅಜ್ಜಿಪ್ಪ ಕರೆಂಡು ನನ್ನ ಪೆನ್ಷನ್ ವರ್ಕ್ನ ಟೈಮ್ ನಾನು ಏನು ಕುಲ್ತದಿದ್ದು ಜೆ.ಕೆ. ಭಟ್ ಜೆ.ಕೆ. ಭಟ್ ಹೋಲಿತ್ತೇರಿ ಈತ ಮುಟ್ಟ ಅಕ್ಕೆ ತುಡರ್ ಬರ್ಬದ ಎಡ್ಡೆಪ್ಪುಲು ಇರೆಗ್ಲ ತುಡರ್ ಬರ್ಬದ ಎಡ್ಡೆಪ್ಪುಲು ಲೈಕ್ ಡನ್ ಥ್ಯಾಂಕ್ ಯು
ಅಜ್ಜಿ ಮೆಂಟ ಮೆಂಟ ಗಮ್ಮತ್ತುಂಡೆ ಗಮ್ಮತ್ತು ದಾದೆ ಎಲ್ಲ ಜೋಕುಲು ಬಿಡೋದಿಲ್ಲ ಪಟಾಕಿ ನಮ್ಮವೇನೆ ಗಮ್ಮತ್ತು ಒಂಜಿ ಮೂಜಿದನ ಸರಿ ಇಟ್ಟರೆ ಪುಡಾಬು ಬಟ್ ನಮ್ಮ ಲೈವ್ಗೆ ಬರ್ಪನೆ ಇತ್ತಿಜಾರು ಅಂದು ಬರೋದು ಇಚ್ಚಾರು ದಾದಂದು ಗೊತ್ತಿಜ್ಜಾರು ಅದೇ ಜೇಕೆ ಬೆಟ್ರೆ ಇದ್ದಾನೆ ಬರ್ಪಿಜಾರು ಲೈವ್ಗಿತ್ತ ಮಸ್ತ್ ಕಮ್ಮಿ ಅದೇ ದಾನೆ ಜೇಕೆ ಬೆಟ್ಟಿದೆಗ ಮದ ತರದಾನೆ ಅಂಗ್ಲೇನು ಮದತಿ ಬಿಡ್ನಾ ಈ ಲೈವ್ಡು ಉಪ್ಪೇರು ಬೇಗ ಶೋಭಾ ಹಾಯ್ ಚೂರು ಬಿಸಿ ಅಮ್ಮಗೂ ಹುಷಾರಿತ್ತುಜಿ ಇಲ್ಲದ ಬೇಲೆ ಇಪ್ಪುಡು ಅಂದ ಕರೆಕ್ಟ್ ನಮ್ಮ ಲೈವ್ಗ ಅಪರೂಪ ಸುರುಟು ಬರೋಂದಿತ್ತೇರು ಅಂಚ ಶೋಭಕ್ಕೆ ಏನಿದೆ ಆನೆ ಬರ್ಪುಜಾರಿ ಮುಖದಾಲತ್ತಿ ಅಮ್ಮಗೂ ಹುಷಾರಿಜ್ಜೆ ದಾದಂಡಿ ಟೆನ್ಷನ್ಲೇರು ಇಲ್ಲೇ ಕಿಲ್ಪೊಯ್ಯಕ್ಕ ಜೇಗೆ ಬಿಟ್ರೆ ನಾನು ಆರು ಎತ್ತರದ ಪೊಯ್ ಜಿಕೆ ಬಿಟ್ರೆ ಎಂಕು ಬರ್ಪಾವೆ ಇಲ್ಲಕ್ಕೆ ಲೆಪ್ಪಲೆ ಎಂಕ್ಲೇನ ಮದ ಪಡಿಸಿದಾನ ಗಮ್ಮತ್ ಬೈಯಾಗ ತೆಡಿಲು ಬರ್ಸ ಈ ಸಲ ಪಟಾಕಿ ಬರ್ಚಿ ಒಬ್ಬ ದೇವರ ಸರಿ ಪಂಡಾರಿ ಇದು ನಿಜ ಬೈಯ ಒಂಜಿ ಆಚಿ ಗಂಟೆ ಸ್ಟಾರ್ಟ ಬರೀಟ್ ಮೋಡ ಪಾಡ್ರೆ ಒಂತೆ ಪೊಡ್ತಾನಾಗ ಗುಡು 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 ಬಂದು ಲಾಸ್ಟಿಗೆ ರಾತ್ರಿಗೆ ಒಂಜಿ 9 ಗಂಟೆ 10 ಗಂಟೆ ಮುಟ್ಟ ಬುಡಂತ ಬರ್ಸ ಬರ್ತೀನಿ ಒಕ್ಕ ಪಟಾಕಿ ಬರ್ಬಿಟ್ಟು ಪಿಂಚಂಡೆ ಅಬ್ಜ ಅಮ್ಮಗ ನಿಮೋನಿಯಾ ಅದು ಇತ್ತೆಲ್ಲ ಜೆತ್ತದೆ ಅಂದೇ ಶಾಯ್ ಅದಾನೆ ಪೂರ ಅಮ್ಮನಕ್ಲಿಗೆ ಬರ್ಪುನಿ ಎನ್ನ ಅಮ್ಮಗಳು ಹುಷಾರಿಜ್ಜಂಡ ಆಪ್ರೇಷನ್ ಅದು ಬರ್ತದಲ್ಲ ಜೈದೇರ ಅಮ್ಮ ಆಪ್ರೇಷನ್ ಆಂಡ್ ಶನಿವಾರ ಬರ್ತಾ ಎಂಕ್ಲು ಏಜಿರ್ದು ಅಕ್ಲಿನ ಫಂಕ್ಷನ್ ಮಸ್ತ್ ಐಟಮ್ಸ್ ಇಟ್ಕೊಂಡ ಸ್ಟೂಡೆಂಟ್ ಅಂದು ಬನ್ನೆ ಅನ್ಕೋದಿಪ್ಪ ಸ್ವೀಟ್ ಉಪ್ಪು ಜಾಸ್ತಿ ಜಾಸ್ತಿ ಇಪ್ಪುನಿ ಸ್ವೀಟ್ ಪಕ್ಕ ತರಕಾರಿ ಚೀಪೆ ಕಜಿಪ್ಪು ಶೋಕಾಪು ಅದೇ ಇನ್ನ ಮಗಳೇ ಇನ್ನ ಮಾಮಿಗಿಲ್ಲ ಶುಗರ್ ಉಂಡ ಪುರಾಣಿ ಶುಕ್ರವಾರ ಚೂರು ಅಂಚಿ ಅದಿತ್ತಲು ಐಟಿಡು ಬರ್ತದೆ ಇದಕ್ಕೆ ಬಿಟ್ರೆ ಓಂ ಶಾಂತಿ ಮರ ಇಲ್ಲದ ಜಾಲಿಗೆ ಬೂರಿನ ಮರ ಇಲ್ಲದ ಜಾಲಿಗೆ ಬೂರಿನ ಇದಾದಂಡು ಲೈಕ್ ಆಡು ನನ್ನ 93 ಆವಡು 93 ಯಾರಿಗೆ ನಾನು ಯಾನ ಕಾಂಡದು ಬಯ್ಯ ಮುಟ್ಟ ಲೈಕ್ ಮಾಡ್ತೊಂದು ಎప్పుడు ಜೇಕೆ ಒಕ್ಕಡೆ ಜೇಕೆ ಬರ್ಪಿಜೇರು ನಮಕ್ಕೆ ಬರ್ಪಿಜೇರು ಅವು ವೈರಲ್ ಆವಡು ಸರಿ ವೈರಲ್ ಆಯ್ತು ಬರ್ಪಿಜಿ ಕಡೆ ಬತ್ತಿನಾಗ್ಲೊಂದು ಸಬ್ಬಾ ಪೇರು ಆತೆ ಮುಖದಾಲಜಿ ಎಲ್ಲೋ ಪನ ಆಡ ವನಸು ಉಂಡಿ ಜನ ಮುಜಿ ಬಿಯರ್ಜೆ ಕೋಟೆ ಅಂದೆ ಪಾತೆಲ್ಲಿ ಅರ್ಧ ಗಂಟೆ ದುಂಬು ಎಂಕುಲು ಆ ಜಾಗಡ್ ಪಂತಿಗೆ ತಂದಿತ್ತ ನಿಕಲ ನಸೀಬಿಯೇ ಜೇಕೆ ಬೆಟ್ರೆ ನಿಕಲ ನಸೀಬು ತೂಲೆ ದೇವೇರ್ ಕಾಪನ್ ಪನ್ಪಿನ ಐಕೆ ಪನ್ಲ ಆಂಡ ಮನಸ್ಸು ಎನ್ನ ಎಕ್ಕಡೆ ಆಗ್ತದೆ ಮಣ್ಣಲ್ಲಿ ಪುಕಾರಿ ಕೋಡದ ಕೊಕ್ಕದ ಪುಳಿ ಮುಂಚಿತ್ತು ಬಗ ತೆತ್ತಿ ಅಮ್ಮಗೆ ಹಿಂಗೆ ಕರ್ತದೆ ಅಮ್ಮ ಕಾಂಡೆ ಮಧ್ಯಾಹ್ನ ರಾತ್ರಿ ಮೂಜಿ ಪೊಟ್ಟು ತೆತ್ತಿಕೊರಡು ಆಜಿ ತೆತ್ತಿಕೊರಡು ಅಮ್ಮ ಕಕ್ಕೆರ ಒಂಜಿ ಒಂಜೆ ತಿನ್ಕೊಂಡು ವೀಡಿಯೋ ಪಾಡ್ ದೇವರ ವೀಡಿಯೋ ಪಾಡ್ದು ತುಳಿ ಓಕೆ ಜೇಕೆ ಅಂತ ಪ್ಯಾನ್ ಅವೇ ಎಂಚಿನ ಅವಸ್ಥೆ ಮಾರ ಜೊತೆ ಒಂಜಿ ತುಂಗಾನಾಗ ಒಂಜಿ ಪಕ್ಕಡೆ ನಮ್ಮ
ಒಂಚೂರು ಅಂಚಿನ ಚಾಂಡ ಜೀವನೇ ಕಲೆ ನೋಡವು ತೂಪೆ ಜೇಕೆ ನಾವೇ ಓ ದೇವರ ತೆಡಿಲ್ ಸುರಾಂಡು ಬೈ ಬೈ ನೇ ಮುನ್ ಪಟಾಕಿ ಬಿಡ್ನಿ ತೆಡಿಲ್ ಹತ್ತ ಜೇಕೆ ಬಲ್ಪುಂದ ಹೇಗಿರು ಕೊರ್ಲ ತೆತ್ತಿ ಎಡ್ಡೆ ಮೂಜು ಸರ್ತಿ ಕೊರ್ತ ಕಾಂಡೆ ರೆಡ್ ಕಾಂಡೆ ಬೇಗ ಆಯ್ತು ಕಾಂಡೆ ಲಕ್ಕಿ ಲಕ್ಕನೆ ಮಾತ್ರ ಉಂಡು ಬೊಕ್ಕ ಚಾ ಬರ್ಪಿಜಿತ್ತು ಚಾ ಬುಂಡು ಡಿ ಪ್ರೋಟೀನ್ ಪೊಡಿ ಉಂಡು ಅವು ಬೊಕ್ಕ ತಿಂಡಿ ಆತು ಕೊರ್ದು ಆಯ್ ಬೊಕ್ಕ ಮಾತ್ರೆ ಉಂಡು ಶುಗರ್ ಬಿ ಪಿದೆಲ್ಲ 4-5 ಮಾತ್ರೆ ಕೊಡು ಐದು ಬೊಕ್ಕ ಹಾಂಡು ಬೊಕ್ಕ 10 ಗಂಟೆನ ತೆತ್ತಿಲ ಜ್ಯೂಸ್ಲ ಕೊಡ್ತೆ ಮೂಲ್ಸೂರು ನಂದೆ ಅಪ್ಪೆ ಮಂತ್ರ ದೇವತೆ ಅವು ಎನ್ನ ಅಪ್ಪೆಯ ಶೋಭಾ ಎನ್ನ ಅಪ್ಪೆ ಪೆದ್ದೆ ಅಪ್ಪೆ ಇರ್ದು ಬೊಕ್ಕ ಆರೆ ಅಪ್ಪೆ ಅಮ್ಮಗೂ ತೆತ್ತಿದ ಅಂದೆ ಓ ನಿಕು ತಿಂಪುಜಾರದ ತೆತ್ತಿದ ತಿರುಪತಿ ಜೇಕೆ ತೆತ್ತಿದ ಪೊಡಿ ಉಂಡುಗೆ ಅವು ನಮಕ್ ಬೆಚ್ಚಿನ ಪೀರಿಯಡ್ ಕಲತ್ತು ಕೊರಡುಗೆ ಅವು ಪ್ರೋಟೀನ್ ಅದೇ ಸುರುಟು ಜೀವಕ್ಕೂ ಪ್ರೋಟೀನ್ ಬೋಡು ಮದ್ದು ನಮ್ಮ ಜೀವಡ್ ಪತ್ತಡ ಅಂಡ ಪ್ರೋಟೀನ್ ಬೋಡು ಅದೇ ಕೊಂಡ ಹಿಂಗೆ ಡಾಕ್ಟ್ರ್ ಬಂತೇರು ಅಮ್ಮಗ ಈ ಪ್ರೋಟೀನ್ ಜೊತೆ ಡಿ ಪ್ರೋಟೀನ್ ಸುಗರ್ಲೆಸ್ ಅವು ಎಡ್ಡೆ ಉಂಡು ಬೊಕ್ಕ ಎನ್ನ ಅಪ್ಪೆ ಇದು ಎನ್ನ ಎಂಕ್ ಪೆದ್ದಿ ಅಪ್ಪೆ ಇರ್ದು ನೆಕ್ಸ್ಟ್ ಎನ್ನ ಅಪ್ಪೆ ಆರೆರ್ದು ಬೊಕ್ಕ ಇಂಕೆ ಏರ್ದು ಹೆಜ್ಜೇರಿ ಎನ್ನ ಇದ ಮುಟ್ಟ ಎನ್ನನು ಕೈ ಪತ್ತದು ಈತ್ ಎನ್ನನು ಹುಷಾರಿಜನ್ನಪ್ಪ ಕೈಕ್ ಮತ್ತೆ ಸೇವ್ ಮಾಡ್ತಿದ್ದೀನಿ ಎನ್ನ ಅಪ್ಪೇನೆ ಬೊಕ್ಕ ಎನ್ನ ಅಪ್ಪೆ ಬ್ಲಡ್ ಕಮ್ಮಿ ಉಂಡಿಗೆ ಐಕು ಕೊಡ್ತೀರಂದು ರಾಜೀವಿ ಶೆಟ್ಟಿ ಹ್ಯಾಪಿ ದಿವಾಳಿ ಇರಿಗ್ಲ ಹ್ಯಾಪಿ ದಿವಾಳಿ ಇಲ್ಲಡ್ ಮಸ್ತ್ ಪಟಾಕಿ ಬಿಡ್ಲೇವೆ ರಾಜೀವ್ ಶೆಟ್ಟಿ ಮಸ್ತ್ ಪಟಾಕಿ ಬಿಡ್ಲೆ ಪರ್ಬ ಜೋರ್ ಗಮ್ಮತ್ ಮಂದಲೆ ಪ್ರೊಮೊಗ್ರೇಟ್ ಜ್ಯೂಸ್ ಅವು ಕೊತ್ತೆ ಕಡೆ 10 ಗಂಟೆದು ಬರ್ತದೆ ಸುರುಕು ಆರೋಗ್ಯ ಬೊಕ್ಕ ಮಾತಾಡ ಕರೆಕ್ಟ್ ಜಕ್ಕೆ ಪೂರ ಜನ ಪನ್ಪಿನಿ ಅಪ್ಪೆ ಮಂತ್ರ ದೇವತೆ ಪನ್ಪುನಿ ಯಾನ್ಲ ಪನ್ಪುನಿ ಅಪ್ಪೆ ಮಂತ್ರ ದೇವತೆನೆ ಆಂಡೆಂಕಲ ಕಾರ್ದ ಪಿರಡು ಪುನಃ ಅಪ್ಪೆ ಮಂತ್ರ ಜಾವದೆ ಆಲೆ ಎನ್ನ ನೆಟೆ ಉಲ್ಲಲ್ಲ ಆಲೆ ನಾನು ಇಡೀ ಮುಟ್ಟ ದಿರ್ತೀನಿ ಎನ್ನ ಅಪ್ಪೆ ಎನ್ನ ನಡಪೇರ ಸಾಧು ತೊಜುಪದಿನೇ ಅಪ್ಪೆ ಯಾಂಕೋಪೆ ಅಪ್ಪೆ ನಡೆ ಪೂಂದಿಲ್ಲ ಪ್ರಸಾದ ಕನ್ನಪ್ಪೆ ಶೆಟ್ರೆ ಪಟಾಕಿ ಬುಡರ್ಚಿ ತೆಡಿಲ್ ಮಿಂಚಿ ಅವು ಸೆಟ್ರೆ ಬುಡ್ಲೆ ಸೆಟ್ರೆ ಇದು 6 ಪನ್ಪು ನಂಚೇನಿ ಪಟಾಕಿ ಬುಡರ್ಚಿ ನೇ ಕೆಲರ್ ಪನ್ಪೇರು ಪಟಾಕಿ ಬುಡ್ಪುನ ಪಟಾಕಿಲಾಗ ಬಿಟ್ಪೇರು ಆ ಪಟಾಕಿದ ಕಾಸುನು ಕೊತ್ತ ಉಲ್ಲ ಒಂಚೆ ಬಂಡದು ಯಾಕೆ ಈ ಸರ್ತಿಗೆಲ್ಲ ಪಟಾಕಿ ಇಜ್ಜಿ ಈ ಸರ್ತಿ ಪಟಾಕಿ ಇಜ್ಜಿ ಏನು ಅಂಜಿ ಮನುಷ್ಯ ಅವರ ಕಲ್ಕಿ ಭಗವಾನ್ ಕಾರಣ ಅಂದೆ ಎಡ್ಡಾಡು ಮಾತೆರೆಗ್ಲ ಅಕಲ ನಾಯಿನ ಒಂಜಿ ಅಂದು ಉಪ್ಪುಂಡತೆ ಒಂಜಿ ನಮ್ಮ ಐತೆ ಅಪ್ಪೇರು ಕೆಲವಿದು ಕಟ್ಟಿದ ಅಪ್ಪೇನು ಮಸ್ತ್ ಆರಾಧನೆ ಮಾಡ್ತೀರು ಮಸ್ತ್ ಪೂಜೆ ಮಾಡ್ತೀರು ನಮ್ಮಲ್ಲ ಅಂಚೆನೂ ಇಲ್ಲ ಅಂಡ್ ನಮಕ್ ಇಷ್ಟ ಬರ್ಪುನೇರು ದೇವೇರು ನಮ್ಮ ಮನಸ್ಸು ಇಂಚಿನ ಆ ಊಡು ಪಟ್ಬೇಕು ಅವು ತಲ್ತ ಅವು ಮಿನಿ ಆಂಡೋಂದತೆ ಅಲ್ತು ಬೊಕ್ಕೊಂಡತೆ ನಮ್ಮ ಕೈತ್ತ ಮಿತ್ತು ಮಸ್ತ್ ನಂಬಿಕೆ ಬರ್ತೀನಿ ಹೆಂಗೆ ಆತು ಡೈಕೆ ಹೆಂಗೆ ಮಸ್ತ್ ನಂಬಿಕೆ ಸತ್ಯ ಸಾಯಿಬಾಬಾ ಕರೆಕ್ಟ್ ಸಾಯಿಬಾಬಾ ದಯವಿಟ್ಟು ಕೇಂದರೆ ಅಂದೆ ಕೇಂದರೆ ದಾದಿ ಕಲ್ಕಿ ಭಗವಾನ್ ಪಂಡ ಕೇಂದ್ರ ಜಿಜೆಕೆಯನ್ ఓకే బాయ్ అని చెప్పు ఎంచిన మారయ్య 4 గంటకి చెప్పు నువ్వు ಶೋಭಾ ಡ್ರೆಸ್ ತೆತ್ತನಾ ಎಂಗಳು ಮೀಪನ ಬರ್ಬಾರ್ದು ತಳಸು ಬರ್ಬಂಡದ ತೂಕ ಬಂಡದು
ಕಲ್ಕಿ ಭಗವಾನ್ ಪಂಡದು ಗೂಗಲ್ ಸರ್ಚ್ ಕೊಡ್ಲೆ ತಿಕ್ಕೊಂಡು ಅಂದೆ ತೂಕ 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 ತೂಪೆ ಹೆಂಗೆ ಡ್ರೆಸ್ ತೆಪ್ಪರೆ ಮತ್ತು ಆಯ್ಜಿಯ ಶೋಭಾ ದಯಪಂಡ ಕಾಸು ಮಾತ ಹೆಂಗೆ ಅಮ್ಮನ ಹಾಸ್ಪಿಟಲ್ಗೆ ಅಂಡು ಬೊಕ ದಾದ ಮಗಲೆ ಗೊಂಜಿ ಇದೆತ್ತಿಂದು ಬೊಕ ನಮ್ಮ ಗೊಂಜಿ ಡ್ರೆಸ್ ಕಂತ ಓಡೆ ಯಾನಿ ಸಾಯಿಬಾಬನ್ ಸ್ಕೂಲ್ 5 years ಓದ್ ಮಂದೆ ಅಪ್ಪಗ ಇಂಕು ಗುತ್ತೈನಿ ಸೌಮ್ಯ ಸ್ವಾಮಿ ಸಾಯಿಬಾಬನ ಯಾಲ ನಮ್ಮಂದಿದ್ದೆ ತಿರುಪತಿ ಪವರೆ ನಾನು ಸೇರ್ತು ಡ್ರೆಸ್ ಡ್ಯಾನ್ಸ್ ಪವನಡೆ ಗುರುವಾರ ಲೇಡಿಲಿ ಸಾಯಿಬಾಬನ ಮಂದಿರ ಪೋವಂದೆ ದಿನ ಇಜ್ಜಿ ಅಡೆ ಪೋದಿ ಅನ್ನ ಒನಸು ಮನ್ಪಂದೆ ಬಾಬಾ ಗೊಂಜಿ ಗುಲಾಬಿ ಕೊರಂತ ದಿನಲ ಇಜ್ಜಿ ಅಂತ ಎಂಕ್ ಆರ್ಲ ಇಷ್ಟ ಎನ್ನೆಲ್ಲ ಒಂಜಿ ಎಲ್ಲಿ ಮೂರ್ತಿ ಕತ್ತಿರ್ತೆ ಸಾಯಿಬಾಬನ ಆಯ್ಕೆ ಪೂಜೆ ಮಂತದ್ದು ಅರೆಗ್ ಬೇತಿನ ಸಪ್ರೇಟ್ ಗುಲ್ಲಾದ ಮಂತಂದಿತ್ತೆ ಎರ ಒಟ್ಟಿ ಬರ್ತದ್ದು ನೆತ್ತಿಗೆ ಕೈದಿಯಾಳ ಅಂಚ ಮಂತ್ರಿಜಿ ಬಂದು ಅಲ್ಲಿ ಇಲ್ಲದ್ದು ಪಿದೈ ಪೋನಾಗ ಸಾಯಿಬಾಬನ ಮೂರ್ತಿ ಕುಡಾದು ಸತ್ತ ಕುಲ್ದು ಮಂಡೆ ಕಟ್ಟು ದೆರ್ಪನಾಗ ಮಂಡೆ ಕಟ್ಟು ಅಲ್ದ್ರ ಬಕ್ಕ ಸಾಯಿಬಾಬನ ಮೂರ್ತಿ ಕಟ್ಟು ದೀಪಿಸಿ ಮಸ್ತ್ ಆಸೆ ಉಂಡು ಜಾಗ ಪೋದಿ ಹೆಂಗೆ ಸಾಯಿಬಾಬನ ಮೂರ್ತಿ ಕಟ್ಟು ದೀಪಿಟ್ಟು ಬಂದು ಮಸ್ತ್ ಆಸೆ ಉಂಡು ಕನಪೆ ಹಿಂಗೆ ಮಸ್ತ್ ಇಷ್ಟ ಬಾಬನ ಮೂರ್ತಿ ಪಂಡ ಪ್ರತಿ ಒಂಜಿಕ್ಲ ಪೋನಾಗ ಲೆಪ್ಪುನು ಸಾಯಿಬಾಬಾ ಕೊರಗಜ್ಜಯನ್ನ ಅಪ್ಪೇನು ಬಿಗ್ ಬಾಸ್ ಅಂತೂ ಖುಷಿ ದಾದಾ ಮೆಸೇಜ್ ತಡುತ್ತದೆ ಓ ಗಲಾಟೆ ತೂವರೆಲ್ಲ ಅವು ತೂಡ ಸ್ಕಿಪ್ ದಾದಿ ಸ್ಕಿಪ್ ಆ್ಯಂಡ್ ಶೋಭಾ ಹಿರೇಗೆ ಬಂಡಾರ ದಾದಿ ಸ್ಕಿಪ್ಪು ಬಿಗ್ ಬಾಸ್ ಬಗ್ಗೆ ಹಿರೇನ ಅಭಿಪ್ರಾಯ ಬಿಗ್ ಬಾಸ್ ಬಗ್ಗೆ ಎನ್ನ ಅಭಿಪ್ರಾಯ ದಾದ ಪಂಡ ಅವಳು ಎಂಕಲ್ಲ ತುಳುನಾಡದ ಒತ್ತಿ ಪೊನ್ನು ಪೋತಾಳ ರಕ್ಷಿತಾ ಶೆಟ್ಟಿ ಆಳು ಗೆಂದದ್ದು ಬರೋಡು ದಯಪಂಡ ಅಲ್ಲಿಗೆ ಮಸ್ತ್ ಅವಮಾನ ಒಂದುಂಡಾಯ್ತು ಅಲ್ಲೇರು ಅಶ್ವಿನಿ ಅಕ್ಕಳು ಮಾತ ಸೇರಿದ ಅಲ್ಲಿಗೆ ಮಸ್ತ್ ಟಾರ್ಗೆಟ್ ದಿದ್ದೇದು ಅಲ್ಲಿನೊಂಜಿ ಪಿದೈ ಪಾಡೋಡು ಬಂದುಲ್ಲೇರು ಅಲ್ಲಿನ ಪಿದೈ ಪಾಡ್ದು ಮುಕ್ಕುಲು ಅಲ್ಪ ಒರಿಯೋಡು ಬಂದುಲ್ಲೇರು ಒಯ್ಟು ಬಿಗ್ ಬಾಸ್ಡು ನಮ್ಮ ತುಳುನಾಡ್ದ ಪೊನ್ನ ಅಪ್ಪಲು ಆತು ಪೊಕ್ಕೋಗು ಪಿದೈ ಪಾಡಲ್ಲ ಆಪುಜಿ ಅಲ್ಲಿನ ಇನ್ಸಲ್ಟ್ ಬಂತ ಉಪ್ಪೆರಲ್ಲ ಆಪುಜಿ ಜಾಸ್ತಿ ದಿನ ಪಂಡ ಅಕುಲೇ ಪೂಜೆ ನಮ್ಮಕಲ್ಲ ಪೊನ್ನಗ ದಾಲ ಪಂಡೆರಡ ಮೀನಿ ಅಪ್ಪುಲು ಅಲ್ಲಿ ಪಿದೈ ಪಾಡು ಬಂದು ಎಣ್ಣೆ ದಿತ್ತಿನೊಂಡದೆ ಅವು ಖಂಡಿತ ಅಕಲಿರ್ದು ಸಾಧ್ಯ ಅಜ್ಜಿ ಏರು ಎಣ್ಣೆ ಇರ್ತುಲೆ ಅಕುಲೇ ಪಿದೈ ಬರ್ತೇವೆ ಸಾಯಿಬಾಬನ ಬರ್ತ್ಡೇಸ್ ನಾನು ಪೋಯೆ ಅದೇ 5 ಸರ್ತಿ ಪೋಯೆನಾ ಓಕೆ ಎಂಗ್ಲಿಗೆ ರಕ್ಷಿತಾ ಬರೋಡು ಅಲ್ಲಿ ವಿನ್ನರ್ ಅವಡು ಕುಡ್ಲಾಗ ಕುಡೋರ ಎಂಕ್ಲೆಗ್ ಒಂಜಿ ಮಲ್ಲ ದಿಕ್ಕೋಡು ಗೌರವ ದಿಕ್ಕೋಡು ಬಂಡದು ಎಂಕಲ ಪೊನ್ನುಲು ಎಂಕಲ್ ನಾಕುಲು ಏರ್ಲೆ ಆವಾಡು ಬ್ಯಾಂಗ್ಳೂರ್ ಪೋಂಡ ಜಾಸ್ತಿ ಮರ್ಯಾದೆ ಕೊರ್ಪುಜಿರು ಒಂಥರ ಇನ್ಸಲ್ಟ್ ಆಟ ಅಂಚಿದಕ್ಕಲು ಮೂಲ್ ಬರ್ತದೆ ಏತು ಮೆರೆ ಪೆರ್ತಲೆ ಅರ್ಕೆ ಎಣ್ಣಿ ಶೋಧ ಬಗ್ಗೆ ಶೋಟ್ ಮಾತೆರ್ಲ ಉಪ್ಪೇರತಾ ಇದು ಅವ್ರಿಗೆ ಐಟು ಬೇಲೆ ಮನ್ಪುಡಂಡ ಆ ಶೋ ತೂಡಂಡ ಕಾಲಿ ನಮ್ಮ ಸುದಿಪ್ಪು ತೂಯರ ಪೋಪಿನತ್ತು ಐತಲ್ಲ ಏತ್ ಚೆನ್ನ ಗೊಬ್ಬೊಂದುಲೇರು ಅಕ್ಲೆಲ್ಲ ನಮ್ಮ ತೂದು ಅಕ್ಲೆಲ್ಲ ಕಂಟೆಂಟ್ ಮನ್ಪುಡತಾ ಖಾಲಿ ಬಿಗ್ ಬಾಸ್ ಬಗ್ಗೆ ಬಿಗ್ ಬಾಸ್ ತೂಪಿನ ಖಾಲಿ ಕುದರ್ ತೂಪಿನದ್ದು ಬಿಗ್ ಬಾಕ್ಸ್ ಗೊಬ್ಬನಗುಲೆಲ್ಲ ತಗೋದು ನಾನು ಅಂಚ ಅಕಲ್ ಅಭಿಪ್ರಾಯ ಬನ್ನಿ ನಾನು ಬಿಗ್ ಬಾಸ್ ಏನು ತೂಪೆ ನಾನು ಟಾಸ್ಟರ್ ಉಂಡು ಏನು ತೂಪೆ ರಾತ್ರಿ ಆದಾಗ ಕುಲೋ ತೂಪೆ ಎಂಕು ಓಡೆಗೆ ಪೋಂಡಲ್ಲ ಸಾಯಿ ಭಗವಾನ್ನ ಪಾಠ ಪುಸ್ತಕ ತಿಕ್ಕೊಂಡು ಅಂದೆ ಓಕೆ ಜೇಕಿ ಹಿರೇಗೆ ಬಿಗ್ ಬಾಸ್ ಬಗ್ಗೆ ಅಭಿಪ್ರಾಯ ದಾದೆ ಬಂದು ಬರೀ ಬಿಗ್ ಬಾಸ್ ಬಗ್ಗೆ ನಾನು ಎಂಕ್ ಗೊತ್ತಿದ್ರೆ ನಾನು ಬಂಡೆ ಮುಖ ದಾಲೇಜ್ ಅಂಡ ಕ್ಲಾಸ್ ತೆತ್ತೊಂದೇರು ಮುರಾಣಿ ಇನಿ ಒಂಜಿ ಪುಸ್ತಕ ತಿಕ್ಕೊಂಡು ಅಂದೆ ಗ್ರೇಟ್ ಎಡ್ಡೆ ಮನ್ಪಾಡು ಜೇಕಿರಿ
ಅಕುಲು ಗಲಾಟೆ ಮಲ್ಪೊಡು ಉಪ್ಪುದೆತೊನ್ನಿ ಏರೆಗ್ ಗೊತ್ತಿಜ್ಜಿ ಟಿಕೆಟ್ಸ್ ಚಾ ಇದಕ್ಕೂ ಅಕುಲು ಗಲಾಟೆ ಮಲ್ಪೊಡು ನೀ ಗಲಾಟೆ ಆರಂಭ ಅಂಡ ತೆರಿಲ್ ಮಿಂಚಿನ ಕಾರಣ ಕರೆಂಟ್ ಇಪ್ಪುಜಿ ಎಂಕ್ಲೆ ಕರೆಂಟ್ ಇಪ್ಪುಡಿ ಎಟ ಇನ್ವರ್ಟರ್ ಉಂಡದೆ ಅಜ್ಜ ಈಗಲೇ ಕರೆಂಟ್ ಉಪ್ಪು ನಾನು ತೂಪೆ ಐಟ್ ಇಚ್ಚಿನ ಮಲ್ಲೆಜ್ಜಿ ಮೊಬೈಲ್ ತೂಪೆ ನಾನು ಕೋಡೆಲ್ಲ ತೂತೆ ಅಲ್ಲ ಇನಿ ಬರಂದಿ ಮುರಣಿ ನಿಂಚಿ ತೆಡಿಲಿ ಬರ್ಸ ಗಾಲಿ ಬರ್ತನತೆ ಇನಿ ಡೌಟ್ ಬರ್ತಿನ ದೇ ಅರೆ ಆ ದೇವಿರಿಗಳು ಏತುಂತು ಬಲಿ ಬುಡಾಡಪ್ಪ ಆಗಲಿ ಇನಿ ಒಂದು 2 ದಿನ ಪಟಾಕಿ ಬುಡಾಡು ಕಂಡದೇನು ಅದೇ ನಾನು ಜೈದಲ್ಲಿ ನಿದ್ರೆ ಆಗ್ತದೆ ಅದನ್ನು ರಘು ಕಾಂತಾರ ಮೂವಿದ ಇನ್ನು ಬರ್ತದೆ ಓಡಿಗೆ ಬೈದಿನಿ ಜಕ್ಕೆ ಜಿಯೋ ಚಾನೆಲ್ ಕಾಸು ಪಾಡೋಡು ಅತಿ ಇಜ್ಜಿ ಜಿಯೋ ಹಾಟ್ಸ್ಟಾರ್ಗೆ ಎಂಕ ಕಾಸು ಪಾಡ್ರಿಗೆ ಇಜ್ಜಿ ಅಂಕ ಕಾಡೆ ಫುಲ್ಲು ತೂತ ಅವು ತೂದು ಸೂಪ್ರಮ್ ಸೊ ಪಿಕ್ಚರ್ ತೂದಿತ್ತಿಜ್ಜಿ ಅಂಚ ಟಿ ವಿ ಕನೆಕ್ಟ್ ಮಂದು ತೂಯ ರಾತ್ರಿ ಜಪ್ಪುನ ಒಂಜಿ ಗಂಟೆ ಎಡ್ಡೆತ್ತು ಬಿಗ್ ಬಾಸ್ ಅಂದ ಗಲಾಟೆ ಮಂದದಿತ್ತೆ ಇನ್ನಿಂಡು ಅಕಲ ಪೂರ ಚರ್ಬಿ ಇರಿಪವೆ ಅಶ್ವಿನಿ ನಮ್ಮ ಕಾಲ್ನೊಂಡತೆ ಚರ್ಬಿನ ಎಡ್ಡೆ ಇರಿಪವೆ ಭಾರಿ ತಮಸೆ ಮಂತ್ ಪಾತಿರಿರಕಲು ಈ ಪಾಡ್ದಿನ ಡ್ರೆಸ್ ತುಲ್ಲ ಈ ಒತ್ತು ಬೈದಿನಿಂದು ಗೊತ್ತಾಪು ಬರ ಅಕಲ್ನಾಕ ಚಡ್ಡಿ ಪಾಡೊಂದು ಎಲ್ಲೆಲ್ಲಿ ಅಂಗಿ ಪಾಡೊಂದು ತೊಸ್ಪೋಲಕ ರಕ್ಷಿತ ಪೋತು ಜಲ್ ರಕ್ಷಿತ ನೀಟುಡುಲ್ಲ ಎಂಚ ಬಂಡ ನಮ್ಮ ಕುಡ್ಲದ ಮರ್ಯಾದೆ ಹೊರ್ತಂದೆ ಪೋಂದಿಲ್ಲ ಹೆಂಗ್ ದಾದ ಮಸ್ತ್ ಇಷ್ಟ ಹೆಂಗೆ ಆಲ್ ಸಬ್ಸ್ಕ್ರೈಬರ್ ಆಲ್ಪಾಡ್ನ ಪ್ರತಿ ಒಂಜಿ ವಿಡಿಯೋ ಎಲ್ಲ ಎಂತ ಹೆಂಗಿಷ್ಟ ಅಕಲ್ ಪೊಕ್ಕಡೆ ಲಾಸ್ಟ್ ಟೈಮು ಶೋಭಾ ಶೆಟ್ಟಿ ಅರ್ಡಡೆ ಪೋಯಲ್ ಅಂದ ಕಿಶೋರ್ ಹಾಯ್ ಅಕ್ಕ ಹ್ಯಾಪಿ ದಿವಾಲಿ ಕಿಶೋರ್ಗು ಹ್ಯಾಪಿ ದಿವಾಲಿ ಈ ಕೋಡ್ ಎತ್ತನ ಮಾರಯ ಅಲ್ವಿನ್ ಬ್ಲಾಗ್ ಹಾಯ್ ಗುಡ್ ಈವ್ನಿಂಗ್ ಹ್ಯಾಪಿ ದಿವಾಲಿ ಅಲ್ವಿನ್ ಹ್ಯಾಪಿ ದಿವಾಲಿ ಹಾಯ್ ಎಲ್ಲರಿಗೂ ಹ್ಯಾಪಿ ದಿವಾಲಿ ಸೇಮ್ ಟು ಯು ಥ್ಯಾಂಕ್ ಯು ಅಲ್ವಿನ್ ಹೇಗಿದ್ದೀರಾ ಎಂಜಾಯ್ಲರ್ ಒಂದು ಸಂಡೆ ಗಮ್ಮತ ಕಿಶೋರ್ ನಿಗಲೇ ಗಮ್ಮತ ಪಟಾಕಿ ಪುರ ಕಂತಾರ ಬುಡ್ಪುನೇರು ಈ ಸರ್ತಿ ಪಟಾಕಿ ಕಂತರ ಕಬಡ್ಡಿ ರದಿಲ್ಲೇ ಬಾಪಿನ ವರ್ಷಕ್ಕೆ ಬೋಡ ವಿಜಯನ್ ತೊಳಸಿ ಬರ್ಸಪ್ಪು ಕಬಡ್ಡಿ ತೆತ್ತಿಲ್ಲ ಶೋಕು ದಾಯ ಬಂಡ ತೆಡಿಲು ಮಿಂಚಿ ಬದ ನಿಕ್ಲಿ ಪಟಾಕಿ ಬಿಟ್ರೆ ಸರ್ತಿ ಇದು ಭಾವನಾ ಟೀ ಶರ್ಟ್ ಪಾಡ್ದಿದ ಹತ್ತು ಎನ್ನನೆ ಸೇಮ್ ಟು ಯು ಥ್ಯಾಂಕ್ ಯು ಎನ್ನ ಮಾರೆ ಅದು ಏನೇನ ದಾಯ ಬಾಡು ನಮ್ಮ ಬಾಡ್ಜ ಇಂದುಲ ನೈಟ್ ಪ್ಯಾಂಟ್ಲ ಈ ಸರ್ತಿ ಪಟಾಕಿನ ಪುರ ಗೊತ್ತಿಲ್ಲವ ಬರ್ಪಿನ ಶಾಪ್ ಇದನ್ನ ಜನವರಿಗೆ ಹೊಸ ವರ್ಷ ಬರ್ಪಣತೆ ಆನೆ ಪೂರ ಪಟಾಕಿ ಬಿಟ್ಟೆ
ಅವೇ ಒಪ್ಪಾಡ್ದೆತ್ತಿಲೆ ಪಟಾಕಿ ಇಂಚಿನೇ ಅವಳು ಬುಡ್ರವಲ್ಲಿ ಪ್ರಜ್ಞಾನ್ ಆಯ್ಪ ನೋಡುಗೆ ಮುಲ್ಪ ಕಿಬಿ ಕೊರ್ಪಿ ಪ್ರಜ್ಞಾನ ಹಾಯಿ ಪನ್ನಸಾಂಡೆ ಆಮುಂಡರೆ ದಾದೆ ಕಜಿಪು ಹಾಯ್ ತೂಂದಿಲ್ಲೇನ ಶೋಭಾ ಈ ಜೋಕೆ ಮತ್ತೆ ಎಂಕುಲು ಅಕ್ಕಲ ಮನಸ್ಸು ರಾಪುಂಡು ಅಲ್ಲ ಎಂಕು ತೂಂದಿಲ್ಲ ನಾಕುಲ ತೂಂದಿಲ್ಲೇರು ಬಂದು ಅಲ್ಲಿ ವಿನ್ಪೋಯ್ನಾ దాయకు తెలుపును థ్యాంక్ యూ തോന്നില്ലേ ಯಾರ ತೊಂದಿಲ್ಲ ಬನ್ ಓ ದೇವರೇ ಅಜ್ಜಿ ಅಪೂರ್ ಪಡ್ ಬರ್ತೇರು ಅಜ್ಜಿ ಕತೆ ಆಯ್ ಮಗ ಎಂಚೊಲ್ಲರ ಅಜ್ಜಿ ಹ್ಯಾಪಿ ದಿವಾಲಿ ಅಜ್ಜಿ ಮುದುಕಿ ಬರ್ತೇಂಡು ಅಜ್ಜಿ ಹ್ಯಾಪಿ ದಿವಾಲಿ ದಾದೆ ಮಂತಾರು ಗಟ್ಟಿ ಪುರ ಮಂತಾರ ಗಟ್ಟಿ ಇರ್ದಿಲ್ಲ ಗಟ್ಟಿ ಮಂತನ ಇರ್ಕೋಡೆ ಬಂತಾರತ್ತ ಕೆರೆಂಗ್ ಕದ್ ಬಂದು ತಿಂಡಾರ ಮಂತ್ ಕೆರೆಂಗ್ ಅಜ್ಜಿ ಬತ್ತೇರು ಅಂದು ದಿವಾಲಿಯ ಮಗ ನನ್ನ ಅಂದು ಬೊಕ ಇನೀರ್ ದಿಂಚಿ ಮೂಜಿದಿರಂಡು ಪಟಾಕಿ ಬಿಡ್ರೆಂಡು ಗಟ್ಟಿ ಪುರ ಮಂಪರಜ್ಜ ಅದಾನೆ ಗಮ್ಮತ್ತಿಜ್ಜ ಪಟಾಕಿ ಸರ್ತಿ ದೀಪಾವಳಿ ಅಜ್ಜಿ ಇಲ್ಲ ಅದು ಹೂವಿನಿಗೆ ದೋಸೆ ಕಣ್ಣಗೆ ದಯಗು ಯಾರನ್ನ ಇಲ್ಲ ಕಲ್ಲಿಜ್ಜೆ ಅಜ್ಜಿ ಇರೇಗು ಕಡೆದು ಮನ್ಪರ ಅಜ್ಜಿ ಕಲ್ಲಿಜ್ಜೆ ಇರಿ ಕಡೆದು ದೋಸೆ ಮನ್ಪರ ಪಟಾಕಿಜ್ಜಿ ಕಾಲಿ ಕೆರೆಂಗು ಅಂದೆ ಎಡ್ಡನ್ ಕೆರೆಂಗಿ ತಿಂದಿದ್ದು ತಾರದ ಮುದ್ದೆಂಡು ಗುಲ್ಲೋಡು ಮಾತ್ರ ಗುಲ್ಲೋಡ್ಸಿ ಈರು ಮುಂಚಿ ಈರು ಮುಂಚಿ ತೊಟ್ಟು ದೆಪ್ಪುನಾಕ ಇಜ್ಜಿದಾಯ್ ಇಜ್ಜಿಯ ಅದು ಸ್ಟಿಕ್ಕರ್ ಇತ್ತು ನಾ ಕೊಡ್ಸೋದು ಅವೇನು ಪತ್ತದಿರ್ತೆ ಬಸವರಾಜ್ ಕಿತ್ತೂರು ರಾಗ ಸಂಗೊಳ್ಳಿ ನಾಡ ಗಾಯನ ಹುಟ್ಟಿ ಬಂದಾನ ಜನವರಿ 26 ಆಗಸ್ಟ್ 15 ತಾಯಿ ದುರ್ಗಮ್ಮ ಚಿನ್ನ ಬೆಲೆ ತೀರ ತಾಲಕ ನಿಮ್ಮ ಹೆಸರೇನು ಹೇಳಿ ಅಕ್ಕ ನಾವು ನಿಮ್ಮ ಎಲ್ಲರೂ ಕೂಡಿ ತಾಯಿ ದುರ್ಗಮ್ಮನ ಶಿವರಾಹ ಪಡೆಯೋಣ ನನ್ನ ಹೆಸರು ಭಾರತಿ ಅಂತ ನನ್ನ ಚಾನಲ್ ಹೆಸರು ಕುಡ್ಲ ಬಿರ್ವಾಸ್ ಈದಾನೆ ಮಗ ಕಾಲೇಜದ ಸ್ಟೂಡೆಂಟ್ ಲಕ್ಕ ಡ್ರೆಸ್ ಪಾಡದ ಬಲ್ಲಿ ಹೆಜ್ಜಿ ಪಾಡಲಿ ಅತ್ತೆ ದಾದ ಎರಡು ಬೊಕ್ಕ ಏರಿಲ್ಲ ಪರ್ಬ ಓ ಮೂಡಿಜ್ಜ ಸಂದೀಪ್ ಎಂ ಹಾಯಕ ಭಾರತಿ ಸಿ ಸಾಯ್ ಹಾಯ್ ಹ್ಯಾಪಿ ದಿವಾಲಿ ನಿಮಗೆಲ್ಲ ಹ್ಯಾಪಿ ದಿವಾಲಿ ಬರ್ತಿ ಬಲ್ಲಿ ನಿಕ್ಕುವಾ ಪೋಕಾಲ ದಾನ ಅಂಡ್ ಪಾಡ್ನ ಖಾಲಿ ಮೇಯ್ತೋಜ ಒಂದು ಅರ್ಧ ಪಾಡೊಂದು
ಅಂಚ ಮಾತ ಪೋಪುನತ್ತ ಅಜ್ಜಿಯಾನು ಇಲ್ಲಡ್ ಮಾತ್ರ ಈತೆ ಒಂಜಿ ಪ್ಯಾಂಟ್ ಅಂಗಿಲ ಪಡುಮೆ ಪಿದಡಿ ಎನ್ನ ನಾರ್ಮಲ್ ಚೂಡಿದಾರ ಬುಡ್ಡ ಸೀರೆ ಸೀರೆ ಬುಡ್ಡ ಚೂಡಿದಾರ ಅವು ಬುಡ್ಡನ್ ಬೆತ್ತದ ಆಲಯನ್ ಪಾಡುಜಿ ಎನ್ನ ಉಂಡಿವೆ ಆ ನಮ್ನೆ ತುಂಡು ಪಾಡೊಂದು ತಿಕ್ಕುವೆರಜ್ಜಿ ಐಕ್ಲಿಗೆ ನಮ್ಮ ನಾಚಿಗೆ ಮಾನ ಮರೆದಿಜ್ಜಿ ಎಂಕುಲು ಅಂಚಿನಪ್ಪದೆಲ್ಲ ಪಾಡುಜ ಇಲ್ಲದು ಲೈಡಿ ಉಪ್ಪು ಅತ್ತೆ ಅಜ್ಜಿ ಇದಾದೆ ಪೋಪು ನೈಟ್ ಮರ್ಯಾದೆ ಏತು ಜನ ಪಾಡುವೆ ನೈಟ್ ಡ್ರೆಸ್ ಯಾನೊರ್ತಿ ಪಾಡಂದ ಕುಲ್ಲುಂಡ ಮುಲ್ಪ ಮಾತ ಪಾಡ್ನು ಅಂತವೇರಾ ಅಜ್ಜಿಗೆ ಜೀನ್ಸ್ ಪಾಡುಗ ಶೋಭಾ ಸಿಸ್ಟರ್ ಹಾಯ್ ಶೋಭಾ ಹಾಯ್ಗೆ ನಿಮ್ಮೆಲ್ಲರ ಕಡೆಯಿಂದ ಹ್ಯಾಪಿ ದಿವಾಳಿ ಆಲ್ ಎಲ್ಲರಿಗೆ ಸಹ ಶೋಭನಿಗೆ ಈ ಪ್ಯಾಂಟ್ ಅಂಗಿ ಪಾಡಚ್ಚಿ ಮಗ ನಿಕ್ಕು ಒಂಬುಜಿ ಈ ನೈಟಿ ಪಾಡು ಮಗ ಬೊರ್ಚೆ ಅಜ್ಜಿ ಏಪಲ ನೈಟಿ ಪಾಡ್ದು ಪಾರ್ ಸಾಕ ಐಕಿನಿ ಒಂಜಿನ ಪಾಡುವ ಅಂದು ಯಾನ್ ಇಜ್ಜಿದಲ್ಲ ಪಾಡುವ ಇಲ್ಲರು ಫ್ರೀ ಪುನಗ ಇಂದು ಬಚ್ಚನಿಗೆ ಮಾತ್ರ ಬಾರಿ ಅವು ಅಜ್ಜಿಲ ಕಣ್ಣು ಬೂರ್ದು ತೂಪುಡು ಪೊನುಲೇನು ಅಜ್ಜಿ ಈಗ ಅದಲ್ಲ ಅಂಚಿನದಲ್ಲ ಟೀ ಶರ್ಟ್ ಹತ್ತು ಉದ್ದುಂಡು ಅಂಚಿ ಪ್ಯಾಂಟ್ಲ ಉಂಡು ಬೊಚ್ಚತಿಲ ಕೈಚಿ ಕೈ ಸಂತ ಈತುಂಡು ತೊಂದರಿಚ್ಚಿ ಅಂಚಿನ ಬ್ಯಾಟ್ ತೋಜುಜಿ ಎಡ್ಡೆ ತೋಜುಂಡು ಹೊಲ್ತ ಅಜ್ಜಿಂದು ಪುರುಷರ ಕಟ್ಟೆ ಪದ್ಮಾವತಿಗೆ ಪುರುಷರ ಕಟ್ಟೆದ ಥ್ಯಾಂಕ್ ಯು ಸೊ ಸಿಸ್ಟರ್ ಹ್ಯಾಪಿ ದಿವಾಲಿ ನಿಮಗೂ ಕೂಡ ಅವರ ಕಡೆಯಿಂದ ಹ್ಯಾಪಿ ದಿವಾಲಿ ಅಂದೇ ಶೋಭಾ ಸಿಸ್ ಅದ ಪಟಾಕಿ ಬಿಡ್ದ ಇಜ್ಜಿ ಮಗ ಎನ್ನ ಮನಸ್ಸಿಗೆ ಬತ್ತಿನ ಪನ್ನಿ ಆಂಡಲ ನಿಕ್ಕು ಸೋಪು ಓಮುಂಡು ಸೋಪು ತೋಜನುಂದಾ ಓಕೆ ಥ್ಯಾಂಕ್ ಯು ಅಜ್ಜಿನ ಮನ್ಮಲ್ಲು ಉದೇಕೆ ಬರ್ತೀನಿ ದಯಗೆ ಬರ್ತೀನಿ ಥ್ಯಾಂಕ್ ಯು ಸಿಸ್ಟರ್ ದಯ ಬರ್ತೀನಿ ನಮ್ಮ ಪಾಡು ಜಜ್ಜಿ ಅಂಚ ಇಂಕು ಮನಸ್ಸಾಂಡ ಪಾಡು ಅದಕ್ಕೆ ಮಸ್ತ್ ತೋರೆತ್ತೇನು ಅಂಚೆ ಇಂಕ ಪಾಡ್ರೆ ಆ ಒಂದಿತ್ತಿಜಿ ಇತ್ತೆ ಒಂಚೂರು ಅಮ್ಮನ ಒಂಜಿ ಆಸ್ಪತ್ರೆಗೆ ಐಕು ನೆಕ್ಕು ಬತ್ತಪ್ಪ ಹೋದು ಒಂಚೂರು ಸಪ್ರಾಯ ಐಕು ಪಾಡ್ರೆ ಸ್ಟಾರ್ಟ್ ನಿಂತ ಇದೇ ಬೋಬುಜ ಇಲ್ಲದಿಲ್ಲ ಬಾಂಡಿಗೆ ಹೋಗೋಣ ದಾನೆ ಅಲ್ಲಿಗೆ ಮಾರಲಿ ಹೀರೋಯಿನ್ಗೆ ಮಾರ್ಲಿಗೆ ಶೋಭಾ ಹೀರೋಯಿನ್ ಅಜ್ಜಿ ಲೈಕ್ ಕೊಡ್ತಿದ್ದಾರೆ ಸಂಧಿ ಸುದೀಪ್ ಒಂದು ಲೈಕ್ ಕೊಡಿಯವೆ ಒಂದು ಲೈಕ್ ಕೊಡ್ಲೇವೆ ಲೈಕ್ ಕೊಡ್ತಿದ್ದಾರೆ ಅದೇ ಲೈಕ್ ಕೊಡ್ಲೇ ಲೈಕ್ ಡನ್ ಈ ದಾಲ ಬನು ಮಗ ಹೀರೋಯಿನ್ ಎತ್ತು ಬೊರ್ಲದ ಅನ್ನಜ್ಜಿ ಭಾರಿ ಬೊರ್ಲು ಲೈಕ್ ಡನ್ ಲೈಕ್ ಕೊರಿಯೇ ಬಾರಿದಕ್ಕ ಥ್ಯಾಂಕ್ ಯು ಸುದೀಪ್ ಅಜ್ಜಿ ಈರ್ಲ ಪಾಡ್ಲೆ ಎಡ್ಡೆ ತೋಜು ಅಂದೆ ಅಜ್ಜಿ ಸೋಂಪನ ಹಂಗಿತ್ತು ನಾ ಪಾಡ್ಲೆ ಸೋಂಪನ ಹಂಗಿತ್ತು ನಾ ಪಾಡ್ಲೆ ഞാൻ പാടുജി മക ഭയങ്കര അപ്പച്ചി ಇದು ಪ್ರಾಯಡ್ಲ ಆಸೆ ಪರಬಹುದು ಈ ಪ್ರಾಯಡ್ಲ ಅಜ್ಜಿ ಟೀ ಶರ್ಟ್ ಪಾಡುಂಡ ಯಾನು ದೀಪಾವಳಿಗೂ ಕಡಪವೆ ಇನಿ ಅಲ್ಲ ಯಾಂಡತ್ತೆ ಅಜ್ಜಿ ರೇ ಮಂಡೆ ಚೆಜ್ಜತ್ತೆ ಯಾರು ಕಡಪರ್ವೀರಿಗೆ
ನನ್ನ ಎನ್ನ ಅಗಿಲಿತ್ತು ಸ್ಟೈಲ್ ಮಲ್ಪು. ಶೋಭಗ ಮಸ್ತ್ ಬಂಗ ಬೈದ ಮಗ ನಿಕ್ ದೇವರ ಎಡ್ಡೆ ಮಲ್ಪಡು. ಶೋಭಾ ಈ ಮಸ್ತ್ ಬಂಗ ಬೈದ ಮಗ ನಿಕ್ ದೇವರ ಎಡ್ಡೆ ಮಲ್ಪಡು. ದಾಯಿಗೆ ಮಸ್ತ್ ಬಂಗ ಬೈದ ಶೋಭಾ ಅದಕ್ಕೆ ಭಾರಿ ಬಂಗ ಬೈದ ಶೋಭಾ. ಬಾ ದೇವರೇ ಭಾರಿ ಬಾಯಂಗ ಉಂಟು ಮಾರ್ರೆ ಉಂಟು. ಒಂದು ಮೀಸೆ ನೇತೆ ಲೈವಿಗೂ ಕೋಪು ಜಾಚಿ ಅಲ್ಲಿಂದ ಬಂಗ ಅಲ್ಲಿಗೆ ಗೊತ್ತು ಆಯ್ಕೆ ಮಾರ್ರಿ ಅಲ್ಲಿಂದ ಬಂಗ ಅಲ್ಲಿಗೆ ಗೊತ್ತು. ಎಲ್ಲರದೇ ಮಸ್ತ್ ಬಂಗ ಬೈದಾರು ಅಂದು ಚೆಕ್ ಮುರಣಿ ಮುರಣಿ ಪನ್ಪುನಿ ಭಾರತಿ ಎನ್ನ ದೂರದ ಫ್ಯಾಮಿಲಿ ಪಂಡದು ಇಂದ್ರಮ್ಮಳ ಮಲ್ಲೆಜ್ಜಿ ಯೂಟ್ಯೂಬ್ ಫ್ಯಾಮಿಲಿ ಬರಾಡು ಅಲ್ಲಿ ಪಾಪ ಅಮ್ಮನು ಕಲೆ ತೆಲ ಬಂಗ ಬರೋದಿಲ್ಲ ಈ ಪರಪ ಬಂತ ನ್ಯೂಸ್ ಎನ್ನ ಅಮ್ಮ ಅಲ್ಲೇ ಶಬರ ಮಲ್ಲೇರಾ ಅಲ್ಲೇ ಬತ್ತೇರತ ಏರು ಬತ್ತೇರತ ಅಜ್ಜಿಯಾ ಅಜ್ಜಿ ಎಕಡೆ ಬೈದಿರು ಜೇಕೆ ಇಲ್ಲಿ ಪೋಯಾರತ್ತೆ ಅಪ್ಪಗನ್ನೇ ಬೈದಾರ. ಅಜ್ಜಿ ನಮ್ಮ ತಪ್ಪಲೆ ಉಂಡಿಯಾ ನಮ್ಮ ತಪ್ಪಲಜ್ಜಿ ನಿಕ್ಕು ಯಾನು ಇನ್ನು ನಿಂತು ಬೀತಿಡಿ ಬಂತು ನಿಮಗ ಶೋಭಾ. ಎಂಬತ್ತು ಇನ್ನು ಈ ಬಗೆಲ್ಡೆ 90 ಅಜ್ಜಿ ಬಗೆಲ್ಡೆ ಬಾರ್ದಾರ ಅಜ್ಜಿ ಶೋಭಾ ಪೋಯನ ಬಾಲ ಶೋಭಾ ಪೋತಿ ಜಲ್ಲ ಆಲೋಡೆ ಹೋಗಿ ಆಲುಲ್ಲ ಚಿಕನ್ ಸುಕ್ಕ ಮಾಡ್ಕೊಡು ಅಂದ ಮಂತ್ ಮನ್ಪು ನಿನಗೂ ತಿಂಪರಾ ನೀ ತುಯ್ಯರೆ ಬಿಗ್ ಬಾಸ್ ದ ಅಶ್ವಿನಿ ಲಕ್ಕ ತೋಜೋ ಮಗ ಅಶ್ವಿನಿ ಬಂದೆ ರುಚಿ ನಾನು ಅಶ್ವಿನಿ ಹತ್ತು ಅಶ್ವಿನಿ ಯಾನ ಶೋಭನ ಅಶ್ವಿನಿ
ಬಾಯಿಂಗ್ ಹಂಗ ಒಂದು ಅಜ್ಜಿ ಯಾನು ಬಿಗ್ ಬಾಸ್ ಕೋಚ್ ಶೋಭಾ ಈ ಬಿಗ್ ಬಾಸ್ ದ ಸ್ಪಂದನ ಮಗ ಯಾನ ಅಶ್ವಿನಿ ಯಾರು ಸ್ಪಂದನ ಅಡ್ಡ ಅಬ್ಬೋ ಎಡ್ಡಾಣಿ ಶೋಭ ಪಡೆ ఈ మళ్ళీ సూట భారతి వాళ్ళు భారీ కొర్లున్నారు డ్యాన్స్ సూట అంటారా మళ్ళీ ఎజ్జి అదే సూటను ఎప్పుడు ఎజ్జి ఒక ఏತ್ತು ಪಾಪದ ಕಲ್ಲಕ ಇಂಚ ಕುಲ್ಲುಂಡು ಅದೇ ತಗ್ಗಿದ್ದೆ ಡಕ್ಕು ಅಂಚ ಅಂಚ ಒಳ್ಳೆ ಇರ್ತದ ಜನಕು ಅತ್ತಂಡೆ ಈ ಅಜ್ಜಿಗೆ ಓರಿ ಚಪ್ಪೆಕೈತೆ ಅಕ್ಕ ಇದು ಎಣ್ಣೆ ಬಾಜು ಎಜ್ಜಿ ನಿನ್ನ ಕಾರ್ಡ್ ಪತ್ತದ ನೆಲಕ್ಕೆ ಹಾಕ್ಯಾರುಂಡು ಕಂಡ್ರೆ ಕುಟ್ಟಿ ಭಾರತ್ ದಾಯಿಗೆ ಏನಂದೆ ಕಾರ್ಡ್ ಪತ್ತ ನೆಲಕ್ಕೆ ಹಾಕುನಿ ಯಾದಮಂತೆ ಇಜ್ಜಿ ಅದಾಯ ಮೀಪಿನಿ ಯಾನ್ ಇಜ್ಜಿ ಮೀಪುಜ ನೋ ಯಾ ಮುರಣ್ಣಿ ಕೋಡೆ ಬರಗಿದ್ದೆ ನಾನು ಬರ್ತಿರ್ಸದಿದ್ದೀನಿ ಹಾಯ್ ಸಿಸ್ಟರ್ ಶುಭ ಸಂಜೆ ಹಾಯ್ ಯಾರೆಲ್ಲ ಇಡು ಶುಭ ಸಂಜೆ ನಿಮಗೆ ಎಂತ ಹ್ಯಾಪಿ ದೀಪಾವಳಿ ಅಜ್ಜಿ ಆನ್ಸರ್ ಕೊಡ್ಪೇರು ಈ ಅಶ್ವಿನತ್ತ ಕಂಡ್ರೆ ಬಿಟ್ಟು ಹೆಂಗ್ ಬರ್ಚಿ ಅಜ್ಜಿ ಅಶ್ವಿನಿ ಅಂಚಿನ ಆ ನರಕ ಕುರೆಪಟ್ಟ ಅಶ್ವಿನಿ ಹೆಗ್ಲೆ ಬರ್ಚಿ ಹೆಗ್ಲೆ ಊರ್ದ ಬೊನ್ನೆ ಯಾವ ದೀಪಾವಳಿ ಹಬ್ಬದ ಆರ್ಥಿಕ ಶುಭಾಶಯಗಳು ಆರೆಲ್ಲ ಇಡು ಥ್ಯಾಂಕ್ ಯು ಬಜಿಲ್ ಮಂತ್ ಜರ ಐಜ್ಜಿ ನಮ್ಮಗ ಪೂಜೆ ಅಂಚೆ ಅಡ್ಡೆ ಬಂತ ಊಟ ಮಾಡಿದ್ರ ಸಿಸ್ಟರ್ ನಮ್ಮದು ಊಟ ಆಯಿತು ತರಕಾರಿ ಇವತ್ತು ನೋಡಬೇಕು ನೀವು ನಿಮ್ದಾಯ್ತಾ ನಾನು ಲೈಕ್ ಮಾಡಿದ್ದೀನಿ ಓಕೆ ಥ್ಯಾಂಕ್ ಯು ರೆಡ್ ಅಶ್ವಿನಿ ಉಲ್ಲೇರು ಒರ್ತಿ ಪೊರ್ಲು ಬೂಕೊರ್ತಿ ಕಪ್ಪೆದ ಬಾಯ್ದ ಆಲತ್ತ ಇಂಜೆಕ್ಷನ್ ಕೊಡ್ತಾಳೆ ಮುಸುಕ್ ಕಾಲತ್ತ ಈಗ ಅಮ್ಮನಿಗೆ ಆರೋಗ್ಯ ಹೇಗಿದೆ ಸಿಸ್ಟರ್ ಈಗ ಅಮ್ಮ ಹುಷಾರಿದ್ದಾರೆ ಶನಿವಾರ ಬಂದಿದ್ದೇವೆ ಆಪರೇಷನ್ ಆಗಿ ಮನೆಯಲ್ಲಿದ್ದಾರೆ ಅಶ್ವಿನಿ ಹಾಲು ರಾಜಮಾತೆ ಕಂಡ್ರೆ ಗುಟ್ಟಿ ಆಲ್ಸೋ ಪಿಜ್ಜಲ್ ಆಲ್ಸೋ ಪಿಜ್ಜಲ್ಗೆ ಎನ್ನ ಜೀವ ತುಡೀರು ಅಂಚ ಬರ್ಪನಾಚಿ ಆಗಲೇ ಹೋಲ್ಸೋಣ ಅಲ್ಲಿ ಅಶ್ವಿನಿ ಮಸ್ತ್ ಪೊರ್ಲು ಕ್ರಿಶ್ಚಿಯನ್ ಅಶ್ವಿನಿ ಇದೇ ಪಾಡಲ್ಲ ಎಂದೊಂಕುದ ಅಶ್ವಿನಿ ಭಾರಿ ಎಂಕಲ್ಲ ತುಳುತ್ತಾ ಪೊನ್ನನು ಪೋಯಿನ ಪೊನ್ನಲ್ಲ ಇದು ಮರ್ಯಾದೆ ಕೊರ್ಪುಜೆ ರೈಕಲ್ ಗೌಡರ್ ಮಕ್ಕಳು ರಾಜಮಾತೆ ಬೊಕ ಇಂಚಿನ ಕರ್ಮನ ಒಂಜು ಆಲ್ಲ ಪೊನ್ನದ ನನೊಂಜಿ ಪೊನ್ನಾಗಲ ಹಾಕಲು ಅಮ್ಮ ಬರ್ತೀನಿ ಒಲ್ತು ಬರ್ತೀನಿ ಐಟ್ ತೂಲ ಬಂಡು ಮೊಕ್ಕಲೆ ಒಂಜಿ ಟೈಮ್ ಎಂಚೆ ಎತ್ತೇರ ಹಾಕಲು ಅವೆಂತೂ ಪೂಜೆಲು ಗೊತ್ತಾನ ಕೋಡತುನ ಪಾಪ ಅಲ್ಲಿ ಕನ್ನ ನೀರು ಪಾಡ್ನಾಗನೆ ಬೇಜಾರಾಂಡು ರಕ್ಷಿತ ಯಾನ್ ನಟ್ಟುಂದು ದೇವೇಡ ರಕ್ಷಿತ ಫೈನಲ್ ಮುಟ್ಟ ಉಂಟೋಡು ಅಲ್ಲಿ ಕಂಡ್ರೆ ಕುಟ್ಟಿ ಎನ್ನ ಕೈಕು ತಿಕ್ಕೋಡು ಅಂದು ಗುದ್ದುದು ñಕ್ಕೆ ಮತ್ತಿ ಓಡು ಇನಿ ಪೋತೈತೆ ಒರಿ ಇನಿ ಎಂಟ್ರಿ ಆತೆ ಅಶ್ವಿನಿನ ಪೂರ ಚರ್ಪಿನ ಜಪ್ಪಡಾವೆ ಭಾರಿ ಖುಷಿ ಮಾತೇರಿಗ್ಲ ಅಲ್ಲ ಆಂಟಿ ಜಾನ್ವಿ ಆಂಟಿ ಉಳ್ಳಲ್ಲ ಅತ್ತೆ ಆಳು ಫ್ಯಾಷನ್ ಶೋಗು ಬೈದೀನಿ ಮುಜ್ಜು ಅಲ್ಲ ಡ್ರೆಸ್ ಸಾವುದನ
ಅಕ್ಳಿಗೆ ಅಕ್ಳಿಗ್ಲ ಆ ಡ್ರೆಸ್ ಪಾಡಿನ ಯೋಗ್ಯತೆ ಇಜ್ಜಿ ಸರಿ ಕಟ್ಟಿದ್ದು ಎಂಕಲ್ ಹಾಲು ಈ ಸರ್ತಿ ರಕ್ಷಿತ ಪೋತಿನ ಡ್ರೆಸ್ ಹಾಲು ತೂದು ಪಾತಿದ್ರು ಅಲ್ಲಲಕ್ಕ ಚಡ್ಡಿ ಬನಿಯನ್ ದಾಲ್ ಹೆಜ್ಜೆಂದ ಪಾಡ್ದನ ಎಡ್ಡೆ ಆಯ್ತವಲ್ಲ ಅಲ್ಲಿ ಅಂಚ ಮಂದಿ ಅಲ್ಲಿ ಮರೇದಿ ಹೊರ್ತು ಕೊಡ್ತಲ್ಲ ಗೊತ್ತನ ಉಳ್ಳದ ಬಂದು ಮಸ್ತ್ ಎಡ್ಡೆಂದು ಮಂದಲ್ ಈ ಸ್ಪಂದನ ಮಗ ಶೋಭ ಯಾನ್ ಈ ಕೇರಳ ಬುರ್ಚಿ ಅಜ್ಜಿ ಅವೆ ಕಾಲು ತುಪ್ಪ ಸ್ಪಂದನ ಅಪ್ಸರೆ ಯಾನ್ ಕಾವ್ಯ ಅಜ್ಜಿ ಯಾನತ್ ಸೋಪಿಜ್ಜಿ ಆ ಸೋಪಿ ಜಗ್ ಅಜ್ಜಿ ಕಾವ್ಯ ಶೋಪಿ ಕಾವ್ಯ ಶೋಪಿ ಕಾವ್ಯ ರಂಬೆ ಸ್ಪಂದನ ಅಪ್ಸರ ಎಡ್ಡಾಯ್ಜಾ ಒರಿಯುಳ್ಳಿ ఆయన ಅರ್ಥ ಆಪುಂಡ ಲ್ಯಾಂಗ್ವೇಜ್ ಏರಿಯವು ಭಾರತಿ ರಂಬೆ ಶೋಭಾ ಅಪ್ಸರೆ ಅವಸ್ಥೆ ಅಜ್ಜಿ ಹೆಂಗೆ ರಂಬೆಲ್ಲ ಬರ್ಚಿ ಅಜ್ಜಿ ಆ ನೆಂಚೊಲ್ಲ ಅಂಚೆಲಿರ್ತಾರೆ ರಂಬೆ ಪಟ್ಟ ಹೆಂಗೆ ಬರ್ಚಿ ನಾನು ಒಂದು ಸೀಸನ್ ತೂತೆ ಪ್ರತಾಪ್ ಆಯ್ಗ ಸಂಗೀತ ಓಟುವಾಗ ಹಾಂ ఆయన ಲ್ಯಾಂಗ್ವೇಜ್ ಅರ್ಥ ಆಗ್ತದೆ ಆಯ್ತಾ ತೊಂದರೆ ಕೊಟ್ಟು ಸುಡಿ ಆ ಎಡ್ಡಲ್ಲಿ ಹಾಂ ಸಚಿನ್ ಎಂ ಕೆ ಲೈಕ್ ಡನ್ ಥ್ಯಾಂಕ್ ಯು ಸಚಿನ್ ಎಂ ಕೆ ಹ್ಯಾಪಿ ದೀಪಾವಳಿ ಶಶಿಕಾಂತ್ಗೆ ದೀಪಾವಳಿಯ ಆರ್ಥಿಕ ಶುಭಾಶಯಗಳು ನಿಮಗೂ ಕೂಡ ದೀಪಾವಳಿಯ ಆರ್ಥಿಕ ಶುಭಾಶಯಗಳು ಏನು ಮಾಡುತ್ತೀರಾ ಏನಿಲ್ಲ ಸಾಯಂಕಾಲಕ್ಕೆ ಒಂದು ತಿಂಡಿ ಮಾಡೋದು ಮತ್ತು ಎಂತವೇ ಇದ್ದೇವೆ ಆದರೆ ಸುಮ್ಮನೆ ಪಟಾಕಿ ತಂದು ಕಬಟ್ಟಲ್ಲಿ ಇಡುವುದಕ್ಕಿಂತ ಮುಂಚೆ ಅಲ್ಲೇ ಇರಲಿ ಈ ಮಳೆಗೆ ಎಲ್ಲಿ ಹೊಡೆಯುವುದು ಪಟಾಕಿ ಶೋಭಾ ಬಿಗ್ ಬಾಸ್ ಕೊಂಡ ಅಲ್ಪ ಆನ್ ಲವ್ ಮಲ್ಪರ ಸುರ್ ಮಾಡ್ತೀವಿ ಅವು ಮನ್ಪನಕ್ಕೂ ಮನ್ಪೇರ ಅಜ್ಜಿ ನಮ್ಮಂತ ಕರೆಕ್ಟ್ ಇತ್ತು ನಾ ಐಕ್ಲಿಗೆ ದಾರ ಮನ್ಪೇರ ಅಪ್ಪಜ್ಜಿ ಲವ್ ಗೊತ್ತಾಗಲ್ಲ ಕರ್ಮ ಮನ್ಪು ಸರಿಟುಂತೆ ಈಗ ವಾನು ಲವ್ ಮನ್ಪುಜ ಲವ್ ಮನ್ಪುಜ ಚೂರು ಬರ್ತಾ ಒಂತ ಬರ್ತಾ
మోడెనర్జీ శోభకు ఇదే ఇట్లా అభిమాని సంగ సురావు చా చాదీయరే పోయారు ఇచ్చి చాదీయరే బుక్క నాలుగు నాలుగు అంటే అవి అయినంటే అవి ಫಸ್ಟ್ ಒಂಜಿ ಇನ್ಸ್ಟಾಗ್ರಾಮ್ ಇರೆ ಹ್ಯಾಂಡಲ್ ಮಲ್ತಿಯಚ್ಚಿ ಎನ್ನ ಬರ್ಡೇಗ್ ಪಂಡ ಚಾ ದೀತಿಜಿ ಅಂಚ ಶೋಭಾ ಈ ಒಂಜಿ ಎತ್ತು ಪೊರ್ಲು ಮಗ ದೇವರೇ ಸೋಬಲ್ ಗಡಿ ಗಡಿ ಪೊರ್ಲು ಪೊರ್ಲು ಬಂದಲ್ಲ ಪೊರ್ಲು ಪೂರ ಪೋಂಡ ಅಂದಿ ಸರ್ತಿ ಅಜ್ಜಿ ಜಾಸ್ತಿಗೂ ಕೆಸಕ್ಕಿಗೂ వచ్చి ಪಾಡ್ಲಿ ఏ తంజి పొర్లు శోభ కన్ను కురుందిత్తునియా ಯಾರೊಂದು ಕಡ್ಲೆ ಕಡ್ಲೆ ನೆನಪತ್ತ ಉಂಟು ಕಡಲೆ ಬತ್ತಾರ ಮಾಡ್ತೀನಿ ಕಣ್ಣು ಕುರುದಿತ್ತೀರಾ ಶೋಭಾ ಈ ಮದುವೆ ಅಪ್ಪುಜಿ ಏತ ಕೀ ಉಂಟು ಅದೇ ಅಜ್ಜಿ ಕಡಲೆ ತಿನ್ಬಾರ ಕೂರಿಂಡ ತಿನ್ಲಜ್ಜಿ ಅದು ಕಡ್ಲೆ ಶೋಭಾ ಪೋಯನ ಮಗ ಶೋಭಾ ಪೋಯಿನ ಅಂದ వెళ్ళనా ఎవరైనా చా తీయలేకపోయానా నేను అజ్జి కోరి వెళ్తారా ಕಡ್ಲೆಯ ನೆಲ ಕಡ್ಲೆ ಕಣ್ಣು ಕುರುನಾಯ್ತು ಅದಾದ ಮಲ್ಪ ನೀವು ಓಡಿపోయాలు కానీ నీ లాస్ట్ మగలే ఉదయ్ గజ్జి గోడ ఆబరా నామను బైక్ దక్కువే ಅಜ್ಜಿ ಲೈವ್ ಲಾಸ್ಟ್ಗೆ ದಾಯಗ ಯಾನ್ ಇಜ್ಜಿ ಎಲ್ಲೆದು ಒಕ್ಕ ಲೈವ್ ದಾಯ ಇಜ್ಜರು
ಹೇಗಿದ್ದೀರ? ಹೌದಾನೆ, ಒಕ್ಕಡೆ ಬಂದೀನಿ ನಾನು ಬಿಡ್ಸು. ನಾನು ಅಬುದಾಬಿಗೆ ಹೋಗ್ತೀನಿ ಅಂಚ ಅಂಬಿಕನರ ಎಡ್ಡೆಗೆ ಎಡ್ಡೆಗೆ ರಿಯಲ್ ಶೋಭ ಮುದ್ದೇರಿಗೆ ರಿಯಲ್ ಆನಿ ಆಂಧ್ರಗೆ ಹೋದು ನೇಂದ್ರ ಬಾಲೆ ಕಂಡ್ರೆ ಬಂಡಾರ ಅಲ್ದ ಇನಿ ಅದು ಅಂಬಿಕನರ ಅಂಬಿಕನರ ಅಡೆ ಬಿಡದೆ ಬೋಡಿರು ಮೂಲೆ ಬೆಟ್ಟ ಇರ್ತಾನೆ ದಿಕ್ಕುಜ ನಿನ್ನ ಮುಸುಟಾನೆ ಮತ್ತೆ ಬುಜ್ಜಿಲಕ್ಕೆ ತೋಜಿದು ಅಂಚ ನೀರು ಸರಿಜ್ಜರು ಅಂಚ ಅರೆಗುಂಡತ ನಾಲ ಬರ್ಪುಲಕ್ಕೆ ಇಜ್ಜ ಅಬುದಾಬಿಗೆ ಅಂಬಿಕಾನರ ಹೋಗು ನಿಂದು ಅಜ್ಜಿ ಕಣ್ಣು ತೋಜುಜ ಅಂದು ಓದದೇರು ಅಜ್ಜಿ ಓದುದುಂಡು ಬೊಕ್ಕಲ ಅಡೆಗೆ ತಿಗ್ಗಾಯಿನು ಕ್ಯಾಸೆಟ್ ಎಂಕ್ಲೆನ ಇನಿ ಫೋಟೋಶೂಟ್ ನಂದ ನಿಮ್ಮ ಬಿರಿಯಾನಿಗೆ ಕಮೆಂಟ್ ಮಾಡಿದ್ದೀನಿ, ಫುಲ್ ವಿಡಿಯೋ ನೋಡಿದ್ದೀನಿ ಸಿಸ್ಟರ್. ಓಕೆ ಆರ್ಎಲ್, ನಾನು ಕೂಡ ನಿಮ್ಮ ಚಾನಲ್ ನೋಡ್ತೇನೆ ಆಯಿತಾ, ನೋಡಿ ಸಪೋರ್ಟ್ ಮಾಡ್ತೇನೆ. ದಿವಾಲಿ ಲೆಕ್ಕಡು ಅಂದ ಮನ್ಬಿಲೆ ಶರ್ಟ್ ಐಡನ್ ನಿಪ್ಪುನಕ್ಲೆಗು ಕಮೆಂಟ್ಸ್ ಪಾಡ್ರೆ ಟೈಮ್ ಇಜ್ಜಿಗೆ ಸೂಪರ್ ಬಿರಿಯಾನಿ. ಥ್ಯಾಂಕ್ ಯು ಆರ್ಎಲ್. ಈ ಪಿರತುನಗ ಮುಜ್ಜಿವೆ ಮಲ್ಲೆಜ್ಜಿ ಅವಲ ಒಂಜಿ ನರಮನಿ ಅದೇ ಅವಲ ಒಂಜಿ ನರಮನಿ ಅವೆಕ್ಲ ಏರ್ಲ ಕೇರ್ನಕ್ಲು ಇಜ್ಜೇರದೆ ಅಂಚ. ಹಾಯ್, ಇನಿ ಒಂತೆ ಜನ ಬರ್ತೇರು. ಗಗನ್ ಶೆಟ್ಟಿ, ಗಗನ್ ಚರಣ್. ಹಾಯ್ ಗಗನ್ ಚರಣ್, ಹ್ಯಾಪಿ ದೀಪಾವಳಿ. ಹ್ಯಾಪಿ ದೀಪಾವಳಿ. ಥ್ಯಾಂಕ್ ಯು. ಮಂಗನಿಂದ ಮಾನವ ನೆನಪುದಿಲ್ಲ ಅಜ್ಜಿ, ಮಂಗನಿಂದ ಮಾನವ ಯಾನು ಸಿರು ಕಡ್ಡಿ ಮಾತ್ರ. ಹಾಂ, ಸಿಸುರು ಕಡ್ಡಿ ಮಾತ್ರನಾ? ಓಕೆ, ಗುಡ್ ಪಣಿ. ಓಕೆ, ಎಂಚ ಉಳ್ಳಾರು ಸೌಖ್ಯ ಗಗನ್ ಸೌಖ್ಯ ಇಂಚ ಉಳ್ಳೆ ನನ್ನ ತೋಡು ದಾದ ಬಂಡದು ದೇವೇನ ದಯಟು ಇಂಚ ದೀಪಂಚ ಸುರು ಕಡ್ಡಿ ನಿನ್ನ ಮಂಡೆಗೆ ಗೊತ್ತಾವು. ಸುರು ಕಡ್ಡಿ ಮಂಡೆ ಗೊತ್ತವ್ರಿಗೆ ದಾಯಿಗೆ ವರ್ಷದಿಂದ ಪೂಜ ನೀವು ಬಿರಿಯಾನಿ ಮಾಡಿದಾಗ ಏಕೆ ನನಗೆ ಹೇಳಿಲ್ಲ? ನಾನು ಬಂದು ತಿಂತ ಇದ್ದಲ್ಲ ಸಿಸ್ಟರ್. ಹೌದಾ, ನನಗೆ ನೆನಪಾಗಲಿಲ್ಲ. ನೆಕ್ಸ್ಟ್ ಮಾಡುವಾಗ ನಿಮ್ಮನ್ನು ಕರಿತೇನೆ ಆಯಿತಾ, ಬಂದು ತಿನ್ಕೊಂಡು ಹೋಗಿ ಬಿರಿಯಾನಿ ಮಾಡಿ. ನಾನು ಮಾಡಿದ್ದಲ್ಲ ಬಿರಿಯಾನಿ, ನನ್ನ ತಂಗಿ. ನನಗೆ ಬಿರಿಯಾನಿ ಮಾಡಲಿಕ್ಕೆ ಗೊತ್ತಿಲ್ಲ, ನಾನು ಗೀ ರೈಸ್ ಮಾತ್ರ, ಬಿರಿಯಾನಿ ಗೊತ್ತಿಲ್ಲ. ತಿಂತೇನೆ, ಬಿರಿಯಾನಿ ಮಾಡೋದಿಲ್ಲ. ಇದನ್ನ ಮಂಡೆಗೂ ಪುಟ್ಟರ್ಗೂ ಏನು ಪೂಪುನ ಅಥವಾ ಬೇಗ ಪೋವರ್
ಈ ಪಟಾಕಿ ಇಜ್ಜಿ ಮಾರ್ರೆ ಬರ್ಚಿ ಮಾರ್ರೆ ಪಟಾಕಿ ಆದರೂ ಚೆನ್ನಾಗಿದೆ. ಥ್ಯಾಂಕ್ ಯು. ಸ್ವಲ್ಪ ಮಗ ಫೋಟೋ ಶೂಟ್ ಶೋಭನ ಬೊಂಬಾಯಿ ಬೊಂಬಾಯಿ ಅಜ್ಜಿ ಕೋಬರ ರಂಗನಾಥಿ ಎಂಸೆ ಹಾಯ್. ರಂಗನಾಥಿ ಅವರೇ, ನಿಮಗೆ ದೀಪಾವಳಿ ಹಬ್ಬದ ಶುಭಾಶಯಗಳು. ದಾದೆ ಬತ್ತೆ ನಂಬರ್ ಹೋಲಿಯಾ ಆಯತ್ತೀಯ ಆಯ್ ಕೇಳಿಜಿ. ಸೂಪರ್ ನೈಸ್, ಥ್ಯಾಂಕ್ ಯು. ಹಲೋ ಹೇಳಿ. ಸೂಪರ್ ಸೂಪರ್. ದೀಪಾವಳಿ ಹಬ್ಬದ ಶುಭಾಶಯಗಳು ಎಲ್ಲರಿಗೂ. ಥ್ಯಾಂಕ್ ಯು, ನಿಮಗೂ ಕೂಡ ಅಷ್ಟೇ. ಸೂಪರ್ ಲೈವ್, ಥ್ಯಾಂಕ್ ಯು. ಮುರಾನಿ ಹಾಯ್. ಹಾಂ ಅಂದು ಕರೆಕ್ಟ್ ಅಂದು ಹಾಯ್. ಅಮೇಝಿಂಗ್, ಥ್ಯಾಂಕ್ ಯು. ವಾಟ್ಸಪ್ ನಂಬರ್ಗೆ ಓ ಅಂದತಾ ಶೋಭಾ, ನಿನ್ನ ಕಂಡನಿ ಮೈಸಾಸುರೆ ಫೋಟೋಕ್ಕೆ ಬರುವೆನಾ? ದಾದೇಕು ಮಸ ಬಸ್ ಫೋಟೋ ತೆಪ್ಪರೆಗ ಎನ್ನ ಕಂಡನಿಗೆ ಸುದ್ದಿ ಬತ್ತಿನ ಜಾಗ್ರತೆ. ಶೋಭಾ ತಾಯಿ ಊಟ. ಯತ್ವಿಕ್ ತಾಯಿಜಿ ಇದು ಸ್ಟಾರ್ಟ್ ಆಗ ಈ 5 ಅಜ್ಜಿ ಇದ್ದಿಂಬೆ ನಿನ್ನ ಕಂಡನಿ ಮೈಸೂರೆ ಈ ಪೂತನಿ ಸಿಪ್ಪನಾಕಿ. ಅಜ್ಜಿ ಕತೆ ಅವರಿಗೆ 1 ವಾರ ಮುಂಚೆ ಗಿಫ್ಟ್ ಕಳಿಸಿದ್ದೀನಿ, ನನಗೆ ರಿಟರ್ನ್ ಕಳಿಸೋದಕ್ಕೆ ಹೇಳಿ ಸಿಸ್ಟರ್. ಅಂದರೆ ಆರೆಲ್ಲಿಗೆ ಇರಿಗೆ ಸಬ್ಸ್ಕ್ರೈಬ್ ಬಂದಿರಿಗೆ ಗಿಫ್ಟ್ ಕೊಡ್ತೀರಿಗೆ, ಈ ರಿಟರ್ನ್ ಕೊರೋಡಿಗೆ ಈಗ ಅಜ್ಜಿ ನೀವು ಅವ್ರಿಗೆ ರಿಟರ್ನ್ ಮಾಡಿ. ಆರೆಲ್ ನಾಯ್ಡುಗೆ ಚಾಂಡ ಇಜ್ಜಿ ಚಾ ಪರಡು ಮಾರೆ ಕಣ್ಣಿಗೆ ನಾನು ಅಜ್ಜಿ ಕತೆ ಗಿಫ್ಟ್. ಅಜ್ಜಿ ಕತೆ ಗಿಫ್ಟ್ ರಿಟರ್ನ್ ಮಾಡಿ. ಯಾರೆಲ್ಲ ನಾಯ್ಡುಗೆ ಗಿಫ್ಟ್ ಕೊಟ್ಟಿದ್ದಾರಂತೆ, ಕೊಡಿ ಕೊಡ್ಲೆ ಬೇರೆ ಗಿಫ್ಟ್ ಮಾತ್ರ ನೀವೊಂಡ್ರೆ ಬಲ್ಲಿ ಗಿಫ್ಟ್ ಕೊಡ್ಲೆ. ಮಧ್ಯಾಹ್ನ ಏನು ಊಟ ಮಾಡಿದ್ದು ಸಿಸ್ಟರ್? ನನಗೆ ಆರೆಲ್ಲ ಐಡಿ ಎಂತ ಗೊತ್ತುಂಟಾ, ನನಗೆ ತರಕಾರಿ ಮಧ್ಯಾಹ್ನಕ್ಕೆ. ರಾತ್ರಿ ನೋಡಬೇಕು, ಇನ್ನು ಹಾಕ್ಬೇಕು. ಆಯ್ ಕಂಡ್ರೆ ಕುಟ್ಟಿ ಎಂಕೆ ಹಬ್ಬ ಗಿಫ್ಟ್ ಕೊಡ್ತೀನಿ. ಗಿಫ್ಟ್ ಪಂಡ ಸಬ್ಸ್ಕ್ರೈಬ್ ಮಂದಿಗಿರಿ ಜೆ ಕೆ ಬತ್ತೇರು. ಆಯ್ ಜೆ ಕೆ ಇನ್ನು ನೈಟ್ ಏನು ಇಚ್ಚು ಜೆ ಕೆ ಇನ್ನು ನಮ್ಮ ಎ ಪಿ ಎನ್ನೇ ಬರ್ತದೆ ರಿಟರ್ನ್ ಬೋರ್ಡು ಇಮ್ಮನಡು ಸೀದ ಸಿಕ್ಕ ಬೋರ್ಡರ್.
ರಾಣಿ ಮಗ ನೈಟ್ ಇಚ್ಚಿ ಮಾತ ಪಟಾಕಿ ಬಿಟ್ರೆ ಪೋಪರತ್ತೆ ಅಜ್ಜಿ ಐಕ್ ನೈಟ್ ಗೊಚ್ಚಿ ಸರ್ತಿ ಪಂಡದು ಡೇ ಮಂತ್ ಮೂಜಿನ ಬೊಕ್ಕ ನೈಟ್ ಬರ್ತಾರೆ ಯಾನ್ ಒಲ್ಲ ಐವಲೆ ಕಾಂಡು ಎಣ್ಣೆ ಐವನದಾയിട്ട് ಏತಾಂಡು ಪತಂಜ ಅರೆಗ್ ಪರ್ಬಾಯ್ಕು ಅದು ನಾನು ಬರ್ಪುನ ಇಂಚ ಮಾತ ದೀಪಾವಳಿದು ಪಟಾಕಿ ಬಿಟ್ರೆ ಬೋಪಿರಿ ಎಲ್ಲ ಮೊಬೈಲ್ ಪತಂಜೆ ಮಾತೇನೆ ಇಲ್ಲಡ್ಲ ದೀಪಾವಳಿ ಅಂಚ ಐಕೆ ನಮ್ಮ ಇಲ್ಲಡ್ಲ ದೀಪಾವಳಿ ಅಂತ ಇಂಚ ಬರ್ಪುನಿ ಐಕೆ ಎನ್ನಲ್ ಲೈವ್ನು ಈ ಕೊಡ್ತೀನಿ ಅಂತೀನಿ ದಿನವಲ್ಲ 3 ಗಂಟೆ ಬರ್ಪೆ ಇನ್ನು ಬಾಯ್ದ ಪರಕೆಡೆ ಅಂಡ ಲೈವ್ ಆವಡಿಯ ಲೈಕ್ ಮುರಂದಲಕ್ಕ ನಂಗೆ 6,000 ಚಿಲ್ಲರ ವ್ಯೂಸ್ ಪಾಡ್ ಶೋಭಾ ಇನಿ ಕಂಡೈನ ಒಟ್ಟಿಗೆ ಬಜಿಲ್ ಮಂತಲ್ಗೆ ದಾದನ ಗೊತ್ತಿಜ್ಜಕ್ಕೆ ನೋಡಲ್ಲ ಬಜಿ ದಿಲ್ಪು ಜಾಲ್ಗೆ ಮಂದಿ ಜಾಲ್ಗೆ ಅದು ಅಜ್ಜಿಗೆ ಹೋಗಲ್ಲ ಪಟಾಕಿದು ಬೈಲು ಈ ಬಲ ಮಗ ಈ ಬತ್ತನೇ ದೀಪಾವಳಿ ಓಡೆ ಬರಡು ಹೆಂಗೆ ಬಚ್ಚಿ ಇಲ್ಲಡು ಉಂಡದ ದೀಪಾವಳಿ ಅಂಚ ಇಲ್ಲಡೇ ಕುಲಂದು ದೀಪಾವಳಿ ಪಟಾಕಿ ಬಿಡ್ತಾ ಹಣ್ಣು ಗುರು ನೆಂಕು ಸಂತ ಈ ಪರಬು ಅಂತೆ ಮರ್ಲತ್ತ ದಾದ ಮಾಡ್ತೀನಿ ಪ್ರಾಯದಕ್ಕೆಲ್ಲ ಪಾತೆರನ್ನ ಕೇ ನೋಡತ್ತ ರಾಂಗ್ ಅಜ್ಜಿ ಆರೆಲ್ಲ ಇದು ಆಯ್ ಥ್ಯಾಂಕ್ ಯು ನೀವು ಸಪೋರ್ಟ್ ಮಾಡ್ತೀವಿ ಥ್ಯಾಂಕ್ ಯು ಅಜ್ಜಿ ಚೂರಂತ ರಾಂಗ್ ಆ್ಯಂಡ್ ಅವಳ್ಟಾಯಿ ಅಜ್ಜಿ ಅಂಚ ಪಂಡ್ರದಲ್ಲಿ ತೂಪು ನಕಲು ದಾದೇನು ಬೇಕು ಸೂಪರ್ ಥ್ಯಾಂಕ್ ಯು ಸೂಪರ್ ಥ್ಯಾಂಕ್ ಯು ಪ್ರಾಯ ದೋಷ ಆಯಿತು ದಾನ ಮಾಡ್ಬೋದು ಸೋಂಪು ಬೇಗ ಪೋತಿಗೆ ನೈಸ್ ಥ್ಯಾಂಕ್ ಯು ಆರು ಚರ್ಚಿಗೆ ದಾದ ಮಾಡ್ತೀನಿ ಆರು ಅವು ಖರ್ಚಿಗೆ ದಾದ ಮಾಡ್ತೀನಿ ಸೂಪರ್ ಥ್ಯಾಂಕ್ ಯು ಆರ್ ಎಲ್ ಸೂಪರ್ ಲೈವ್ ಥ್ಯಾಂಕ್ ಯು ಖರ್ಚಿಗೆ ದಾದ ಮಾಡ್ಬಿಡು ಗೊತ್ತಿಜ್ಜಿವಲ್ಲ ಕಾಸು ಮಗನ ಜೋಕುಲ ಪುಲ್ಯಲ್ಲಿ ಮಾತ್ರ ಕೊಡ್ತಾರೆ ದಾದನ ಅಜ್ಜಿ ಲೈಕ್ ಗೃಹಲಕ್ಷ್ಮಿ ಬರ್ಬೋದು ಅಮೇಝಿಂಗ್ ಆರ್ ಎಲ್ ಸೂಪರ್ ಥ್ಯಾಂಕ್ ಯು ಬರು ಆರೆಗ ಗೃಹಲಕ್ಷ್ಮಿ ಬರು ಅವೇ ನಮ್ಮನೆ ಅಂಚಾರ ಅಮ್ಮ ಸೂಪರ್ ಗುಡ್ ಲೈವ್ ಅಕ್ಕ ಥ್ಯಾಂಕ್ ಯು ಜಿ ಸೌಂಡ್ ಹಾಕಿದ್ದಲ್ಪ ದಾದ
చేపర్ది భలేనా బయ్య బొక్క అనుకున్నాను 5 గంటೆ చూరుంతులే అమ్మా ದೇವರೇ ಗುಡ್ ಲೈವ್ ಅಕ್ಕ ಥ್ಯಾಂಕ್ ಯು ಚಾಪಡ್ದಲ್ಲಿ ಅಕ್ಕರೆ ಇದೇ ಸೌಂಡ್ ಬರ್ಕೊಂಡು ಎಂದಾದ ಸೌಂಡ್ ಬನ್ನಿ ಸರಿ ಸಿಸ್ಟರ್ ನಾನು ಹೋಗಿ ಬರುತ್ತೇನೆ ಅಜ್ಜಿ ಕತೆ ಅವರೇ ಮರೆದಿರ ನನಗೆ ರಿಟರ್ನ್ ಕಳಿಸಿ ಅಜ್ಜಿ ಕತೆ ಅರೆಗೆ ರಿಟರ್ನ್ ಮಾಡ್ಕೊಳ್ಳೆ ಆರೆಲ್ಲ ಅವರಿಗೆ ರಿಟರ್ನ್ ಮಾಡಿ ಅಜ್ಜಿಗೆ ಬೈ ಟೈಮ್ ಸೌಂಡ್ ಇದೆಯಲ್ಲ ಗಂಟೆ ಐತಿ ಸೋಬ ಅಜ್ಜಿ ಗಂಟೆ ಐತಿ ಸೋಬ ನಾನು 40 ಮುಂಚೆಯ ಇದು ಸ್ಟ್ರೈಕಿಂಗ್ ಮಾಡ್ತೀನಿ ಚಿಯ ಅದಾದ ಬಂದೀನಿ ಇಂಚಿನ ಕರ್ಮ ಹೊರ ಮಾತ್ರ ಶೋಭಾ ಸ್ಟ್ರೈಟಿಂಗ್ ಮಿಷನ್ ಕರ್ಮಗ ಕುಸಿಲ್ತಿರಗೆನ್ನ ರಿಂಗ ಅದ ಇಂಚಿನ ಕುಜಲ್ದಾದ ಟೆಂಪರರಿ ಒಂಜಿ ತಗೊಂತೋಡ ಅಂತೋದು ದಪ್ಪಯ್ಯ ಹಿಂಸಾರ ತಿಕ್ಕು ಒಕ್ಕಡೆ ಉಂಡಿಲ್ಲಡೆಂಡ ಸ್ಟಡಿ ಮಿಷನ್ ಉಂಡು ಅವು ಒಬ್ಬ ಕೊಂತ ಬಿಡ್ತಕ್ಕೆ ಬೊಕ್ಕ ಸರಿ ಅಂಚೆನೆ ಎಪ್ಪುಡು ಕೊಂಡೆ ಇಪ್ಪು ಇಜ್ಜಪ್ಪ ಯಾನ್ ಸಿರಂ ಪಾರ್ಕ್ ಮಂತಂದಿತ್ತು ಶೋಭಾ ಆಪುಜಿ ಒಕ್ಕಡೆ ಉಂಡೆಂಡ ಸ್ಟೇಟಿಂಗ್ ಮಿಷನ್ ಯಾ ಮನ್ಪೆ ಮನ್ಪೆ ಹೊರ ಅಂಚೆನೆ ಇಪ್ಪುಡು ಬಕ್ಕ ಕಂಡ ಅರಕ ಕುಜ ಇಂಚ ಎಣ್ಣ ಕುಜ ಇಂಚಿನ ಕುಜ ಅದಿಲ್ಲ ನರಕ ದಪ್ಪಲಕ ಉಪ್ಪಡಂಚಿ ಗುಮ್ಮುರ್ಗು ಜಲ ಇಚ್ಚಿಯ ಒಂಡಿ ಇತ್ತವೆಡ್ಡೆ ಬುಜಿ ಹಿಂಗೆ ಫುಲ್ಲು ಶೋ ತೂಡ ಅಂಡ ಸ್ಮೋಕಿಂಗ್ ಅನ್ಕೊಡೋದಿಲ್ಲ ಕಾಸು ಇತ್ತಂಡ ಯಾನ ಮಲ್ಪೆ ಎನ್ನ ಹ್ಯಾತ್ ದುಂಡಿ ಸ್ಟ್ರೈಟ್ ಅಂದ ಚಿಕನ್ ತುಂಡತ ಕರೆಕ್ಟ್ ಆಗ ಸಿರಪ್ಪ ಇದದ ಸಿರಮ್ದ ಅಂದ್ವಿಯಾ
ಒಂಜಿ ಕೆಂಪು ಕಲರ್ ಬಾಟ್ಲಿ ಸ್ಟ್ರೈಕ್ಸ್ ದದ ಸ್ಟ್ರೈಕ್ ಒಮ್ಮೆ ಜಿತ್ತುಂಡತ ಹಂಗೆ ಹಾಕ್ತಿದ್ಯಾ ಲಾರಿಯಲ್ ದಕಲ್ ಉಂಡು ಲಾರಿಯಲ್ ದಕಲ್ಲ ಕಂಡಲ್ಲ ಅವು ಆತು ಪ್ರೇಜಲ್ ಇಜ್ಜಿ ಸಿರಮ್ ಅಂದು ಲಾರಿಯಲ್ ದಕಲ್ ಇರ್ತದೆ ಬೊಕ್ಕದಾಗ ಇದೆಯಾ ಎಸ್ ದ ಸ್ಟ್ರೈಕ್ಸ್ ಅದ್ರ ಉಂಡಿಯ ಅವೇನು ಕಂತು ನಾವು ಇನಿ ಈ ಥರ ನನ್ನ ಬರ್ತಿ ವರ್ಷ ಮೇಲೆ ದಿನೋಲ ಇಜ್ಜಿ ನನ್ನ ಇಜ್ಜಿ ನನ್ನ ಬರ್ತಿ ವರ್ಷ ಇನಿಮಿಯೇ ನನ್ನ ಒಂಜಿ ವರ್ಷ ನೀಡಿದರೆ ಬೇರೆ ಇಜ್ಜಿ ನನ್ನ ಬರ್ತಿ ವರ್ಷ ಎಣ್ಣೆ ಪೂಜೆ ನೀಡಿ ಸರಿ ಅಂಚನ ಚಾರ್ಜ್ಲ ಖಾಲಿ ಆಂಡು ನನ್ನತ್ತೆ ಮಾತ ಬರ್ಪೇರು ಚಾರ್ಜ್ ಚಾ ಮನ್ಪೊಡು ಎಂತ ಬೇಲೆ ಉಂಡು ಬಯ್ಯಾಗಿ ಅಮ್ಮಗ ಪ್ರೋಟೀನ್ ಮಂತ್ ಕೊರಡು ಲಕ್ಷ್ಮಿ ಜೈದಿಗೆ ಪ್ರೋಟೀನ್ ಮಂತ್ ಕೊರಡು ತಾತ ಸೌಂಡ್ಯ ಯೋಗಿ ಸೇಕಡ್ ಮಂಜುಕ ಮರ್ಲು ಕಟ್ಟೊಂದು ಇತ್ತೆ ఆయన ಕರ್ಮ ಕಾದನ ಸೌಂಡ ಮುಂಡ ಬಾಯ್.